ಹರೇ ಕೃಷ್ಣ ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಚಂದಮ್ಮ ಇನಿ ಭಾಗವತದ ಫುಲ್ಲು ಐದನೇ ಅಧ್ಯಾಯ ತುಯರುಳ್ಳ ಅಂಚದ ಐದನೇ ಅಧ್ಯಾಯ ಅಂಚ ತುಲೆ ಈ ಕ್ಲಾಸ್ ಉಂಡತೆ ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಇದೇ ನಮ್ಮ ಶ್ರದ್ಧೆಡ್ ಕೇಂಡ ಖಂಡಿತ ಬೊಕ ಭಾಗವತ ನಮ್ಮ ಅಧ್ಯಯನ ಮನ್ಪರೆ ಸ್ಟಾರ್ಟ್ ಮಂತ ನಮಕ್ ಮಸ್ತ್ ಹೆಲ್ಪ್ ಮನ್ಪು ಏಕೋಸ್ಕರ ಮಾತಿಲ್ಲ ಧ್ಯಾನ್ ಕೊರ್ದು ಕೇನ್ಲೆ ಅಂಚದ ನಮಗೆ ಗೊತ್ತು ಭಾಗವತ ಸ್ಟಾರ್ಟ್ ಆಪನ್ನೇ ನೈಮಿಷಾರಣ್ಯ ಸೂತ ಗೋಸ್ವಾಮಿಡ ಶೌನಕಾದಿ ಋಷಿನಕ್ಲು ಪ್ರಶ್ನೆ ಕೇನ್ನೊಟ್ಟಿಗೆ ಸ್ಟಾರ್ಟ್ ಆಪುಂಡು ಅಂಚದಾಕ್ಲು ಪ್ರಶ್ನೆ ಕೇನ್ ಬೇರೆ ನಮ್ಮ ಆಲ್ರೆಡಿ ಚರ್ಚೆ ಮಂತ ಆಜಿ ಪ್ರಶ್ನೆ ಕೇಂದ್ರ ನಮ್ಮ ತೋತ ಅಂಚದೆ ಯಾನ ಐನೋರ ಸಮ್ಮರೈಸ್ ಮನ್ಪೆ ದಾಯಪಂಡ ನಮ್ಮ ವಿಷಯ ಎಡ್ಡೆಡ್ ಅರ್ಥ ಮಂತೊಂಡು ದಾಯಪಂಡ ಆಚಾರ್ಯರ್ ಪನ್ಪೆರ್ ಭಾಗವತಡ್ ಮೈನ್ ಆದ ಈ ಆಜಿ ಪ್ರಶ್ನೆಗೆ ಉತ್ತರ ಒಪ್ಪನೆಗೆ ಇಡೀ ಭಾಗವತಂ ಅಂಚದ ನಮ್ಮ ಪ್ರತಿಯೊಂಜಿಲ ಧರ್ಮ ಗ್ರಂಥ ಹೂವ ಉಪ್ಪಡ ಭಗವದ್ಗೀತೆ ಉಪ್ಪಡ ಭಾಗವತಂ ಉಪ್ಪಡ ಗರುಡ ಪುರಾಣ ಉಪ್ಪಡ ವಿಷ್ಣು ಪುರಾಣ ಉಪ್ಪಡ ಸುಮಾರುಂಡು ಅವು ಪೂರಲ ಪ್ರಶ್ನೆ ಉತ್ತರ ಓಕೆ ಶಿಷ್ಯ ಪ್ರಶ್ನೆಗೆ ಏನು ಬೇರೆ ಐಕ್ ಗುರು ಉತ್ತರ ಕೊರ್ಪೇರು ಅಂಚತ್ತುಲೆ ಈ ಸ್ಕಂದ ಒಂಜೇಟಂ ಫಸ್ಟ್ ಅಧ್ಯಾಯ ತುಯ್ಯ ಈ ಅಧ್ಯಾಯದ ಪುದರೆ ಋಷಿನಕ್ಲ ಪ್ರಶ್ನೆ ಪಂಡ ನೈಮಿಷಾರಣ್ಯದ ಋಷಿನಕ್ಲು ಆಜಿ ಸೂತ ಗೋಸ್ವಾಮಿ ಆಜಿ ಪ್ರಶ್ನೆ ಕೇನ್ಬೇರು ಅದೇ ಪಂಡ ಮಾತೆಲ್ಲ ನೆನಪುದಿಯೋಡ ಆ ಪ್ರಶ್ನೆನ ಅಂಚ ದಯಪಂಡ ಆಜಿ ಪ್ರಶ್ನೆಗೆ ಶಾರ್ಟ್ ಆದ ಉತ್ತರ ರಡ್ಡ ಅಧ್ಯಾಯ ಉಂಟು ರಡ್ನೆ ಬೊಕ್ಕ ಮೂಜಿನ ಅಧ್ಯಾಯ ಅಂಚದ ಫಸ್ಟ್ದ ಮೂಜಿ ಶ್ಲೋಕ ಈ ಅಧ್ಯಾಯ ಪಂಡ ಪ್ರಿಲ್ಯೂಡ್ ಪನ್ಪೇರು ಪ್ರಿಲ್ಯೂಡ್ ಪಂಡ ನಮ್ಮ ಮುನ್ನುಡಿ ಓಕೆ ಕನ್ನಡ ಮುನ್ನುಡಿ ಪನ್ಪ ಪಂಡ ಭಾಗವತದ ಗುಣಗಾನ ಅಂಚ ಫಸ್ಟ್ ಭಗವಂತ ಆರ್ ಪರಮ ಸತ್ಯ ಆರ್ನ ವ್ಯಾಖ್ಯಾನ ಬರ್ಪುಂಡು ಬೊಕ ರಡ್ನೆ ಶ್ಲೋಕಡ್ ಭಾಗವತ ಮಹಿಮೆನ್ ತಿರಿಪ ಅವ್ರ ಭಾಗವತ ಏತು ಶ್ರೇಷ್ಠ ಒಂಜೆ ಯಾವ ಬೇತೋ ಗ್ರಂಥದಲ್ಲ ಅಗತ್ಯ ಇಜ್ಜಿ ಶ್ರದ್ಧೆಡ್ ಕೇಂಡ ಯಾವಾಗ ಭಗವಂತ ನಮ್ಮ ಹೃದಯ ಬತ್ತು ಕುಲ್ಲೊಳಿಗೆ ಅಂಚದ ಕಲಿಯುಗಡ ಭಾಗವತಂ ಸಾಕ್ಷಾತ್ ಭಗವಂತ ಭಾಗವತಂಗ್ಲ ಭಗವಂತಗ್ಲ ವ್ಯತ್ಯಾಸ ಇದೆ ಅಂಚದ ಬೊಕ ಭಾಗವತ ನಮಕ್ ಮಾತೆರೆಗ್ಲ ಇನ್ವಿಟೇಷನ್ ಕೊರ್ಪುಂಡು ಮಾತೆರ್ಲ ಕೇನ್ಲೆ ಎಂದು ವೈದಿಕ ಸಾಹಿತ್ಯ ಪನ್ಪುನೊಂಜಿ ಮರ ಐಟ್ ಪರ್ಂದನ ಫಲ ಇತ್ತು ಒಂಜಿ ಮರಟ್ ಮರತ್ತ ರುಚಿ ಆಸ್ವಾದನೆ ಮನ್ಪೊಂಡ ನಮ್ಮ ಐನ್ ಇರೇನ್ ಪೋದು ಗೆಲ್ಲನ್ ಪೋದು ಬೇರನ್ ಪೋದು ಅಗಿಂದ ನಮಕ್ ತಿಕ್ವ ಇಜ್ಜ ಐಟ್ ಪರಂದು ಐನ ಫಲ ನಮ್ಮ ತಿಂದುಂಡ ಆಯ್ತ ಸ್ವಾದ ನಮಕ್ ಗೊತ್ತಾಪ ನಂಚದ ಈ ಭಾಗವತದ ಮಾಧುರ್ಯನ ಸವಿಯರೆ ನಮಕ್ ಮಾತೆರೆಗಳ ಆಹ್ವಾನನ ಕೊರ್ಪು ನಂಚದ ಫಸ್ಟ್ ಪ್ರಶ್ನೆ ಇತ್ತಂಡ ಸಾಮಾನ್ಯ ಜನಕ್ಲೆಗ್ ಅತ್ಯಂತ ಶ್ರೇಯಸ್ಕರವಾಯಿನ ಎಂಚಿನ ರಡ್ನೆ ಪ್ರಶ್ನೆ ಇತ್ತಂಡ ಪುರಾ ಧರ್ಮ ಗ್ರಂಥಗಳ ಸಾರ ಎಂಚಿನ ಮೂಜಿನ ಪ್ರಶ್ನೆ ಇತ್ತಂಡ ಕೃಷ್ಣ ವಾಸುದೇವನ ಮಗೆ ಆದ ದೇವಕಿನ ಗರ್ಭದ ದಾಯ ಅವತಾರ ಮಂತು ಬತ್ತೇರು ఒక ನಾಲ್ನೇ ಪ್ರಶ್ನೆ ಇತ್ತಂಡ ಭಗವಂತ ಈ ಭೌತಿಕ ಜಗತ್ತನ್ನು ಸೃಷ್ಟಿ ಮನ್ಪುನ ವಿಷಯ ಓ ಕೆಲಸ ಮಂತೇರು ಅದೇ ಪುರುಷಾವತಾರದ ಬಗ್ಗೆ ಪ್ರಶ್ನೆ ಕೇಂಡೇರು ఒక ಐದನೇ ಪ್ರಶ್ನೆ ಭಗವಂತನ ಸುಮಾರು ಲೀಲೆ ಉಂಡು ಆ ಲೀಲೆದ ಲೀಲಾವತಾರವು ಮತ್ತ ఒక ಲಾಸ್ಟ್ಗೆ ಕೃಷ್ಣ ಈ ಭೌತಿಕ ಜಗತ್ತ ಅವತಾರ ಸಮಾಪ್ತಿ ಮಂತನೇರ್ದ ಬೊಕ್ಕ ಧರ್ಮ ಒಯ್ಕ್ ಶರಣು ಪೋಂಡು ಒಂದು ಆ ಒಂಜಿ ಅಧ್ಯಾಯದ ಆಜಿ ಪ್ರಶ್ನೆ ಋಷಿನಕ್ಲ ಪ್ರಶ್ನೆ ಬೊಕ್ಕ ಐಕ್ ಉತ್ತರ ರಡ್ನೆ ಅಧ್ಯಾಯ ಮೂಜಿನ ಅಧ್ಯಾಯ ರಡ್ನೆ ಅಧ್ಯಾಯದ ಪುದರೆ ಡಿವಿನಿಟಿ ಆ್ಯಂಡ್ ಡಿವೈನ್ ಸರ್ವಿಸ್ ದೈವತ್ವ ಬೊಕ್ಕ ದೈವಿ ಸೇವೆ ಪಣದು ಮೂಜಿನ ಅಧ್ಯಾಯ ಕೃಷ್ಣ ಇಸ್ ದ ಸೋರ್ಸ್ ಆಫ್ ಆಲ್ ಇನ್ಕಾರ್ನೇಷನ್ ಸಕಲ ಅವತಾರಗಳ ಆದಿ ಮೂಲನಾಯನ ಶ್ರೀಕೃಷ್ಣ ಈ ರಡ್ಡು ಅಧ್ಯಾಯದ ಉತ್ತರ ಬರ್ಪುಣ ಅಂಚದ ಫಸ್ಟ್ ಪ್ರಶ್ನೆ ಬೊಕ್ಕ ಸೆಕೆಂಡ್ ಪ್ರಶ್ನೆ ಪುರ ಶಾಸ್ತ್ರದ ಸಾರ ಎಂಚಿನ ಅಂದು ಐಕ್ ಉತ್ತರ ಒಂಜೆ ಪಣ ಭಕ್ತಿ ಅಂಚದ ಭಕ್ತಿದ ಮೂಲಕ ದೇವರನ ಪ್ರೀತಿನ ಅಭಿವೃದ್ಧಿ ಮನ್ಪುನ ಭಕ್ತಿಯ ಉತ್ತರ ರಡ್ಡೇಕ್ಲ ಪಂಡ ಮನುಷ್ಯಗ ಅಂತಿಮ ಕಲ್ಯಾಣ ಭಕ್ತಿ ಮನ್ಪುನೇರ್ದ ಹಾಪುಂಡು ದಯಪಂಡ ಭಗವಂತನ ಲೋಕಕ್ಕೆ ಪೋಲಿ ಅಂಚದ ಬೊಕ್ಕ ಪೂರ ಶಾಸ್ತ್ರದ ಉಂದುಲ ಉದ್ದೇಶ ಎಂಚಿನ ಪಂಡ ನಮ್ಮ ಮಾತೆಲ್ಲ ಭಕ್ತಿ ಮನ್ಪುಡು ಭಕ್ತಿ ಸೇವೆಡ್ ತೊಡಗೋಡು ಐಕ್ ರಡ್ನೆ ಅಧ್ಯಾಯ ಆನ್ಸರ್ ಆಂಡು ಬೊಕ್ಕ ಮೂಜಿನೆ ಪ್ರಶ್ನೆ ಕೃಷ್ಣ
ವಾಸುದೇವ ನಮಗೆ ಆದ ದೇವಕಿನ ಗರ್ಭಡ್ ದಾಯ ಅವತಾರ ಮಂತು ಬತ್ತೇರು ಐಕ್ ಮುಲ್ಪ ಶಾರ್ಟ್ ಆದ ಉತ್ತರ ಪನ್ಪೇರು ಆಚಾರ್ಯರು ಪನ್ಪೇರು ದಾಯಪಂಡ ಶಾರ್ಟ್ ಆದ ಉತ್ತರ ಪನ್ಪೇರು ಸತ್ವಗುಣಟ್ ಉಪ್ಪು ನಕಲ್ನ ಉದ್ಧಾರ ಮನ್ಪಿರಗೋಸ್ಕರ ದಾಯಪಂಡ ಭಗವಂತ ಲೀಲೆ ಮನ್ಪನೆ ಮಾತೆರೆಗೋಸ್ಕರ ಆಂಡ ಸತ್ವಗುಣ ತಕ್ಲೆಗೆ ಅವ ಅರ್ಥ ಆಪನೆ ಇನ್ನು ಸ್ವೀಕಾರ ಮನ್ಪೇರು ಬಾಕಿ ತಕ್ಲೆ ಐಟಾತಂದು ಮನ್ಪುಜಾರು ಅಕ್ಲ ಉದ್ಧಾರ ಆಪುಣ್ ಬೇಗ ಅಂಚದ ನಮ್ಮ ಜೀವನಟ್ಟುಲೆ ಸತ್ವಗುಣಟಿದ್ದ ನಮ್ಮ ನೆಕ್ ದುಂಬುದ ಅಧ್ಯಾಯ ಕಲ್ತಿತ್ತ 4ನೇ ಅಧ್ಯಾಯ ನಾರದರ್ನ ಆಗಮನ ಪಂಡ ಆಯುಷ್ಯ ಕ್ಷೀಣ ಆಪುಣ್ ಪಂಡ ಸತ್ಯ ಪಂಡ ಅಕ್ಲೆ ನಂಬಿಕೆ ಇಜ್ಜಂದೆ ನಕ್ಲು ಆಯುಷ್ಯನ್ ಕಲೆಯೊನ್ ಬೇರು ಬೊಕ್ಕ ಶ್ರದ್ಧೆ ಇಜ್ಜನ್ ನಕ್ಲೆಗೆ ಎಂಚಿಂಚಿನ ಆಪುಣ್ ಪೂರ ಭಾಗವತ ಪನ್ಪು ನಮಕ್ ಅಕ್ಲೆ ದುಃಖನ ಅನುಭವಿಸ್ಯಾರು ಸತ್ವಗುಣತ್ತ ಅಭಾವಾರ್ಥ ಅಂಚದ ಸತ್ವಗುಣತ್ತಕ್ಲ ಉದ್ಧಾರ ಮನ್ಪೆರೆ ಭಗವಂತ ಅವತಾರ ಮಂತು ಬರ್ಪೇರು ಐನ್ ತೀರ್ಪೆರಾಂಡ ಆಚಾರ್ಯರ್ ಪನ್ಪೆರ್ನೆಗ್ ಡಿಟೇಲ್ ಆನ್ಸರ್ ತುಲೆ ಭಾಗವತಡು 10ನೇ ಸ್ಕಂದ ಸ್ವಲ್ಪ ಅಧ್ಯಾಯ ಕೃಷ್ಣ ವಾಸುದೇವನ ಮಗೆ ಆದ ದೇವಕಿನ ಗರ್ಭಡ್ ದಾಯ ಅವತಾರ ಮಂತು ಬತ್ತೇರು ಇಂಚನೆ ಪೂರ ಉಂಡು ಪೂರ ಪ್ರಶ್ನೆಗ್ಲೇನು ಒಂಜಿ ಉದಾಹರಣೆಗೆ ಇದೇನು ಪನ್ನೆ ಭಾಗವತ ಪಂಡ ಹತ್ತು ರಹಸ್ಯವಾಯನ ಅಂಚನ ಭಕ್ತಿಡ ಭಾಗವತನ್ ಸ್ವೀಕಾರ ಮಂತು ನಾವು ನಮಕ್ ಅರ್ಥ ಆಪು ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ನ ಬುದ್ಧ್ಯ ನ ಚ ಟೀಕಯ ಶಿವಜಿ ಪನ್ಪೇರ್ ಬೇತೆ ಪುರಾಣಡು ಭಕ್ತಿಡ್ದು ಮಾತ್ರಗೆ ಭಾಗವತನ ಅರ್ಥ ಮಂತೋನೆ ಸಾಧ್ಯ ನಾ ಬುದ್ಧಿರ್ದ ಅರ್ಥ ಮಂತೋಲೆ ನಾ ಟೀಕ ಓದು ಕಮೆಂಟ್ರಿ ಓದು ಅರ್ಥ ಮಂದು ಇಚ್ಚಿ ಭಕ್ತಿಡಮ ಭಾಗವತನ್ ಕೇನು ಅಂಚದ್ 4ನೇ ಪ್ರಶ್ನೆ ಭಗವಂತ ಭೌತಿಕ ಜಗತ್ತನ್ನು ಸೃಷ್ಟಿ ಮನ್ಪುನ ವಿಷಯಡು ಅಂಚದ್ ಓ ಕೆಲಸ ಮಂತೇರು ಪಂಡ ಅವೇ 30, 31, 32, 33 ಮೂಜಿ ಶ್ಲೋಕಡ್ ಅವೇ ಭಗವಂತನ ಪುರುಷಾವತಾರ ಪಂಡ ಇಂಚ ಪುರುಷಾವತಾರಡು ಜಗತ್ತನ್ನು ಸೃಷ್ಟಿ ಮನ್ಪೇರು ಕಾರಣೋದಕ ಶಾಯಿ ವಿಷ್ಣು ಗರ್ಭೋದಕ ಶಾಯಿ ವಿಷ್ಣು ಕ್ಷೀರೋದಕ ಶಾಯಿ ವಿಷ್ಣು ಅವಳು ಪುರುಷಾವತಾರ ಪಂಡೇರು ಬೊಕ್ಕ ಐನೇ ಪ್ರಶ್ನೆ ಇತ್ತು ಭಗವಂತ ಸುಮಾರು ಲೀಲೆ ಮಂದೇರು ಆ ಲೀಲಾವತಾರ ಓ ಮತ ನೆಕ್ ತುಲೆ ನೆಕ್ ಪ್ರಶ್ನೆ ಬರ್ಪುಂಡು ಬಾಕಿ 4 ಉತ್ತರ 2ನೇ ಅಧ್ಯಾಯ ಬತ್ತಂಡ ಬಾಕಿ 2 ಪ್ರಶ್ನೆಗೆ ಉತ್ತರ ಬರ್ಪುನೆ ಮೂಜಿನ ಅಧ್ಯಾಯದ ಪುದರೆ ಪೂರಾ ಅವತಾರಗಳ ಆದಿ ಮೂಲನಾಯನ ಶ್ರೀಕೃಷ್ಣ ಅಂತ ಅಲ್ಪ ಬರ್ಪುಂಡು ಬೊಕ್ಕ ಲಾಸ್ಟ್ ಪ್ರಶ್ನೆ ಭಗವಂತ ಅವತಾರ ಸಮಾಪ್ತಿ ಮಂತನೇರ್ದು ಬೊಕ್ಕ ಧರ್ಮ ವೈಕ್ ಶರಣು ಪೋಂಡು ಅವು ಧರ್ಮ ವೈಕ್ ಶರಣು ಪೋತುನು ಭಾಗವತಂ ಪೂರ ಪೋಂಡಿಗೆ ಕೃಷ್ಣೇ ಸ್ವಧಾಮ ಉಪಗತೆ ಧರ್ಮಜ್ಞಾನಾದಿಭಿಸ್ಸಹ ಕಲೋ ನಷ್ಟೋ ದೃಶಾಮೇಶ ಪುರಾಣಾರ್ಕೋ ಧುನೋದಿತ ಭಗವಂತೆ ಆಪ ಅವತಾರ ಸಮಾಪ್ತಿ ಮಂತೇರು ಪೂರ ಆರ್ನೊಟ್ಟಿಗೆ ಜ್ಞಾನ ವೇದ ಮಂತ್ರದ ಶಕ್ತಿ ಪೂರಲ್ ಆರ್ನೊಟ್ಟಿಗೆ ಪಿರೋಪಣ ಅಪಗ ಉದಯಿಸನವೇ ಈ ಭಾಗವತ ಗ್ರಂಥ ಅಂಚದೊಂದು ಸೂರ್ಯನಂಚನೆ ಪ್ರಕಾಶಮಾನವಾಯನಗೆ ಏರು ಅಜ್ಞಾನದ ಅಂಧಕಾರಡುಲ್ಲೇರು ಅಕ್ಲೆಗ್ ಈ ಭಾಗವತರ ದಾದ ತಿಕ್ಕೊಂಡು ಬುಲ್ಪು ತಿಕ್ಕೊಂಡು ಪಡ ಅಕ್ಲೆ ಕ್ಲಾರಿಟಿ ಬರ್ಪುಂಡು ಜೀವನಡು ದಾದ ಮನ್ಪುಂಡು ದಾದ ಮನ್ಪೆರ ಬಲ್ಲಿನ್ ಅಂಚದು ಇಡೇಗ್ ಮೂಜಿ ಅಧ್ಯಾಯ ನಮಗೆ ಗೊತ್ತಾಂಡು ಶಾರ್ಟ್ ಅದು ಬುಕ್ ಓದ್ಲೆಕ್ಕ ನಮಗೆ ಅರ್ಥ ನಂಜದ್ ನಮ್ಮ ಲಾಸ್ಟ್ ತೂದಿತ್ತ ಅಧ್ಯಾಯ 500 ವಿವರಿಸವೆ ನಮಕ್ ಅಂಚ ನೆನಪು ಮಂತನೇ ಎಡ್ಡೆ ಆಪುನ್ ಬೊಕ್ಕದ ಕನೆಕ್ಷನ್ ಅರ್ಥ ಆಪುನ್ ಅಂಚದ 4ನೇ ಅಧ್ಯಾಯದ ಪುದರೆ ಶ್ರೀ ನಾರದೇರ್ನ ಆಗಮನ ಓಕೆ ನಾರದೇರ್ ಬರ್ಪೇರು ಬತ್ತದ ಪಂಡ ಶೌನಕರ ಇಶ್ನಕ್ಲು ಕೂಡ 4 ಪ್ರಶ್ನೆ ಕೇನ್ಬೇರು ಕೂಡ 4 ಪ್ರಶ್ನೆ ಕೇನ್ಬೇರು ಐನ್ಲೆ ಅನೇನಿ ಓ ಪ್ರಶ್ನೆ ಅಂದ್ಲ ತೋಜವೆ ಕನೆಕ್ಷನ್ ಅಂಚತ್ತುಲೆ ಒಂಜಿ ನೆಟ್ ತೂಂಡ ಇದನ್ನು ಮಾತ್ರ ಅರ್ಥ ಮಂತು ನಾವು ಭಾಗವತದ ಒಂಜಿನ ಸ್ಕಂದ ಅರ್ಥ ಮಂತೋನೆ ರೀಸಿ ಒಂಜಿನ ಸ್ಕಂದ ಫುಲ್ಲುಡು 10 ಕ್ವಶನ್ ಮೈನ್ ಕೇನುವೆರು ಐಕ್ ಆನ್ಸರ್ ಉಂಡು ಬೊಕ್ಕಲ್ ಒಂಜಿ ಕ್ವಶನ್ ಬರ್ಪುಂಡು 2 ಕ್ವಶನ್ ಅವು 14ನೇ ಅಧ್ಯಾಯ ಬರ್ಪುಂಡು ಲಾಸ್ಟ್ 24ನೇ ಶ್ಲೋಕಡ್ ಒಂಜಿ ವ್ಯಕ್ತಿ ಜೀವನ ಪರ್ಯಂತ ದಾದ ಮನ್ಪುಡು ಸಾವು ಕೈತಡೆ ಬತ್ತನ ವ್ಯಕ್ತಿ ದಾದ ಮನ್ಪುಡು ಐಕ್ ಆನ್ಸರ್ 2ನೇ ಸ್ಕಂದಡು ಸ್ಟಾರ್ಟ್ ಆಪುಂಡು ಅಂಚದು ಒಟ್ಟು 10 ಕ್ವಶನ್ ಒಂಜಿನ ಅಧ್ಯಾಯ ಆಜಿ ಕ್ವಶನ್ ಐಕ್ ಕೂಡ ನೆಕ್ಸ್ಟ್ ಅಧ್ಯಾಯ 2 ಅಧ್ಯಾಯ ಆಜಿ ಕ್ವಶನ್ಗೆ ಶಾರ್ಟ್ ಆದ ಆನ್ಸರ್ ಮನ್ಪೇರು ಬೊಕ್ಕ 4ನೇ ಅಧ್ಯಾಯ 4 ಕ್ವಶನ್ ಕೇನ್ಬೇರು
13 ಶ್ಲೋಕ ಒಂಜೆರ್ದು ಬತ್ತನ 13ನೇ ಶ್ಲೋಕ ಮುಟ್ಟ ಶೌನಕ ಋಷಿನಕ್ಲು ಕೂಡ 4 ಪ್ರಶ್ನೆಗೆ ಏನು ಬೇರು ಓಕೆ ಇಲ್ಲ ನಮ್ಮ ತೂಯರುಲ್ಲ ನಿಕ್ ಮುರಂದ ಕ್ಲಾಸ್ ಇಡ್ಲ ತೂತಾಂಡ ಕಲಿಯುಗದ ಅವಸ್ಥೆ ಪನ್ಪೇರು ಮೆಮರಿ ಪವರ್ ಪೂರ ಕ್ಷೀಣ ನಾವು ತೂಯೆ 4ನೇ ಅಧ್ಯಾಯ ಪಣ ಆರ್ ಜ್ಞಾನದ ದೃಷ್ಟಿ ತೂಪೇರು ಕಲಿಯುಗದ ಅವಸ್ಥೆ ಇಂಚಿನ ಅಂದು ಅದೇ ಅಕ್ಲು ಮಸ್ತ್ ಪಂಡ ಇತ್ತು ತುಂಡೆ ಪಂಡ ಇತ್ತ ಅಜ್ಞಾನಡು ಉಂಡತೆ ಕಲಿಯುಗದಕ್ಲಿ ಇತ್ತು ಕಷ್ಟ ಅನುಭವಿಸರು ಇತ್ತು ದುಃಖ ಅನುಭವಿಸರು ಪಂಡದ ಸುಖ ಇಜ್ಜಿ ಕಾರಣನೇ ಅಜ್ಞಾನ ಅಂಚದು ವೇದವ್ಯಾಸರು ಇದನ್ನು ಪೂರ ಆತನ ಜ್ಞಾನದ ದೃಷ್ಟಿ ಹಿಡ್ದಾರು ತೂಪೇರು ಅರ್ಥ ಮಂತೊಂದು ಬೇರು ಅಂಚದು ಮೆಕ್ಲಿಗೆ ದಾದಾಲ್ನ ಒಂಜಿ ವ್ಯವಸ್ಥೆ ಮನ್ಪೋಡು ಪಂಡ ಪಂಡ ಆರು ಜೀವಿಲ್ನ ಮಿತ್ತು ಮಸ್ತ್ ದಯೆ ಇತ್ತನಾರು ಗೊತ್ತುಲೆ ವೇದವ್ಯಾಸರು ಸಾಮಾನ್ಯ ವ್ಯಕ್ತಿ ಇತ್ತು ಆರು ಭಗವಂತನ ಸಾಹಿತ್ಯದ ಅವತಾರ ಭಗವಂತನ ಪಂಡ ಲಿಟ್ರರಿ ಇನ್ಕಾರ್ನೇಷನ್ ಅಂತ ಪನ್ಪೇರು ಸಾಹಿತ್ಯದ ಅವತಾರ ಅರ್ಪಣಾರು ಜೀವಿನ ನಕಲ ನಮ್ಮಂಚಿ ನಕಲ ಕಲ್ಯಾಣದ ಬಗ್ಗೆ ಮಸ್ತ್ ಯೋಚನೆ ಮನ್ಪೇರು ಏನು ಸೂತ ಗೋಸ್ವಾಮಿ ಅಲ್ಪ ಪನ್ಪೇರು ಹಾ ಅಂಚದು ಆರು ವರ ವೇದವ್ಯಾಸರಿಗೆ ಸೂರ್ಯೋದಯ ಆ ಒಂದು ಇತ್ಲೆಕ್ಕನೆ ಸರಸ್ವತಿ ನದಿ ತಲ್ಪ ಬುಲ್ಪುಗು ಮೀದು ಅರ್ನ ಸ್ನಾನ ಶೌಚಾದಿಲೇನು ಮುಗಿಸುದು ಧ್ಯಾನಗೋಸ್ಕರ ಅಲ್ಪ ಏಕಾಂಗಿಯಾದ ಕುಳ್ಳುವೆರು ಧ್ಯಾನ ಮನ್ಪರೆ ಪಂಡಾರ್ ತ್ರಿಕಾಲಜ್ಞ ಅಂಚದು ಪಂಡಾರು ಶ್ರೇಷ್ಠ ಮುನಿ ಆಯ್ನೆಡ್ದವರ ಆರು ಯುಗ ಧರ್ಮದ ಕರ್ತವ್ಯಲೆಡ್ ವ್ಯತ್ಯಾಸ ಅಂತ ಉಪ್ಪೇರು ಪಂಡ ಒಂಜಿ ಯುಗಕ್ಕೆ ಒಂಜಿ ಧರ್ಮ ಅಂದತ್ತು ಅದೇ ಬೇತೆ ಬೇತೆ ಇದು ಸತ್ಯಯುಗಟ್ಟು ಧ್ಯಾನ ಮನ್ಪುನ ಐನು ಕಲಿಯುಗಡ ಆಪುನ ಮನ್ಪರೆ ಇಜ್ಜಿ ತ್ರೇತಾಯುಗಟ್ಟು ಯಜ್ಞಯಾಗ ಮನ್ಪುನ ಐನು ಇತ ಕಲಿಯುಗಡ್ ಮನ್ಪರೆ ಆಪುಜಿ ದ್ವಾಪರ ಯುಗಟ್ಟು ಮೂರ್ತಿ ಪೂಜೆ ಅದೇ ಒಂಜೊಂಜಿ ಯುಗಕ್ಕೆ ಒಂಜೊಂಜಿ ಧರ್ಮ ಉಂಡು ಅಂಚದು ಅರ ಇನ್ನು ಮತ್ತೆ ಯೋಚನೆ ಮಂತರಿಗೆ ಪಂಡ ಯುಗ ಧರ್ಮದ ಕರ್ತವ್ಯದ ವ್ಯತ್ಯಾಸನಾರ್ತು ಇವರಿಗೆ ಭೂಮಿಡು ಬೇತೆ ಬೇತೆ ಯುಗಕ್ಲೆಡ್ ಅದೃಶ್ಯ ಶಕ್ತಿಲಾದ ಇಂಚಿನ ನಡ್ತೊಂದುಂಡು ಪನ್ಪುನ ಅರೆಗ್ ಪೂರಲ ಗೊತ್ತಿತ್ತು ಅಂಚದಾರು ನಮ್ಮಂಚಿನಕ್ಲ ಕಲ್ಯಾಣಗ ಪಂಡ ಆರು ಪೂರ ಪಂಡ ವೇದವ್ಯಾಸರಿಗೆ ಗೊತ್ತಿಜನ್ನ ವಿಷಯ ಇಚ್ಚಿ ಪೂರಲ ಗೊತ್ತಿತ್ತು ನಾಂಡ ಪ್ರತಿಯೊಂದು ಭೌತಿಕ ವಸ್ತುಲ ಯುಗ ಪ್ರಭಾವದ ನಿಮಿತ್ತ ನಶಿಸ ಒಂದು ಉಪ್ಪನೇನ ಅರ್ಥ ಒಂದು ಉಪ್ಪೇರು ಪಣ ವಿನಾಶದ ಅಡೆ ಪೋಂದು ಉಪ್ಪನ ಅಂಚದಾರು ಅವ್ರನ್ನ ದಿವ್ಯ ದರ್ಶನಡ್ದು ತುಯ್ಯರಿಗೆ ಅತ್ತಂದೆ ಶ್ರದ್ಧಾಹೀನೇರ್ ಜನಕ್ಲ ಆಯುಷ್ಯ ಕಮ್ಮಿ ಆಪುಂಡು ತುಲೆ ಶ್ರದ್ಧೆ ಇಜ್ಜಿ ಪಣ್ಣ ಜಂಟ ತುಪ್ಪ ಶಾಸ್ತ್ರಡ್ ಬೊಕ್ಕ ದೇವೆಡ್ ಎತ್ತು ಜನಕ್ಕೆ ಶ್ರದ್ಧೆ ಉಂಡು ತುಲೆ ಅಕಲ ಆಯುಷ್ಯ ಪೊಕ್ಕಡೆ ಎತ್ತಿತೆ ಅಂಚೆ ಇಂಚ ಅದು ಸೈಪೇರು ಹಾರ್ಟ್ ಅಟ್ಯಾಕ್ ಅವು ಅದೊಂದು ಅದನ್ನು ಪಂಡ ನೇ ಕೊಂಜಿ ಕಾರಣ ಭಾಗವತನೇ ಪನ್ಪುಂಡು ಪಂಡ ಶ್ರದ್ಧೆ ಇಚ್ಚಿ ಪಂಡ ಪೋಡಿ ಒಂದೇ ಉಪ್ಪುನ ಜೀವನಡಿ ಎತ್ತು ಪೋಡಿಗೆ ಉಪ್ಪುಂಡು ತುಲೆ ನಮ್ಮ ತೂಪು ಎತ್ತು ಜನ ಪೋಡಿದೇ ಜೀವನ ಮನ್ಪೇರು ಅಂಚದು ಆರು ಇದೆನ್ ತೂದ್ ಬೊಕ್ಕ ಸತ್ವಗುಣದ ಪ್ರಭಾವಡ್ದು ಅಕ್ಲು ತಾಳ್ಮೆನ್ ಕಲಿಯೋನ್ ಬೇರೆ ಅಕ್ಲೆ ತಾಳ್ಮೆನೇ ಇಚ್ಚಿ ತಾಳ್ಮೆ ಮಸ್ತ್ ಇಂಪಾರ್ಟೆಂಟ್ ಆಗಲು ಪ್ರೌಲ ಪಂಡ್ಯರು ಮತ್ತು ಪ್ರಭುಪಾದ್ ಎತ್ತು ಟಾಲರೇಟ್ ಮಂತು ಅಂತಾರೆ ಪ್ರಭುಪಾದ್ನ ಸಹನೆ ನಮ್ಮ ಯೋಚನೆ ಮನ್ಪೆಲ್ಲ ಸಾಧ್ಯ ಜಾರಿ ಸಂಸ್ಥೆನ ಬಿಲ್ಡ್ ಮನ್ಪೆರೆಗೋಸ್ಕರ ಮಸ್ತ್ ಸಹನೆ ಮಂತೇರು ಆರು ಬಟ್ಟಲು ದೆಕ್ಕದೇರು ಚಪಾತಿ ಮಂತು ಕೊಡ್ತೇರು ಆಹಾರ ತಿನ್ಪದೇರು ಪೂರ ಮಂತದೇರು ಪಣ ಹತ್ತು ಸಹನೆ ನಮ್ಮ ಇಸ್ಕಾನ್ ಸಂಸ್ಥದ ಆಚಾರ್ಯರಾಯನ ಶ್ರೀಮತ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಇರ್ತದೆ ಇಲ್ಲ ಅಂಚದು ಇತ್ತು ಮಲ್ಲ ಒಂಜಿ ಸಂಸ್ಥೆನಾಲ ಬಿಲ್ಡ್ ಮಂತೇರು ಅಂಚದು ತಾಳ್ಮೆ ಕಲಿಯೋನ್ನ ಐಕೆ ಪಣ ಸತ್ತುಗುಣ ಇಜ್ಜಿ ತುಲೆ ಅಕ್ಲಿಗೆ ಕೋಪ ಬರ್ಪನೆ BP ರೈಸ್ ಆಪನೆ ಮತ್ತು ಭಯಂಕರ ಆಪನೆ ಇಂಚಿನ ಮಂತು ಬಿಡ್ಪೇರು ಅಂಚದ್ದು ಐಟ್ ನಮ್ಮ ಅರ್ಥ ಮಂತು ಅಂಚಾಯ್ನೆಡ್ದವರ ಪೂರಾ ವರ್ಣ ಬೊಕ್ಕ ಆಶ್ರಮದ ಜನಕ್ಲ ಎಡ್ಡೆಗೋಸ್ಕರ ಆರು ಮಾತ ಯೋಚನೆ ಮಂತೊಂದುಪ್ಪೇರು ಮಾತೆರೆಗ್ಲ ಎಡ್ಡೆ ಅವಡು ಪಂಡದು ಅಂಚದು ಪೂರ ವೇದದ ಇದೇನು ಪಂಡ ಆರು ವೇದನ್ ಮೈನಾದ ಭಾಗ ಮನ್ಪೇರು ಬೇತೆ ಬೇತೆ ಋಷಿನ ಕ್ಲೈನ್ ನಮ್ಮನೆ ದುಂಬುದ ನೆಟ್ ತೂತ ಪಂಡ ವೇದ ಪಂಡ ಜ್ಞಾನ ವೇದ ಜ್ಞಾನ ಉಂಡ ವೇದನ್ ತೆರಿಯೋನ್ ಆತು ಸುಲಭ ಇಜ್ಜಿ ಅಂಚದು ಐಕೋಸ್ಕರ ಆರು ಪಂಡ ಸಾಮಾನ್ಯ ಜನಕ್ಲೆ ವೇದ ತೋಡಿ ಗೊತ್ತಾಪುಂಡು ಐಕೋಸ್ಕರ ಆರು ಒಂದು ರಚನೆ ಮಂತೆರಿಗೆ ಪಂಡ ವೇದನಾರು ಸುರು ಒಂಜಿತ್ತಂಡು ಯಜುರ್ವೇದ ಪಂಡದು ಐನಾರು 4 ವೇದ ಅದು ಮಂತೆ ಋಗ್ವೇದ ಸಾಮವೇದ ಯಜುರ್ವೇದ ಅಥರ್ವವೇದ ಐಕ್ ಅರ್ನ ಶಿಷ್ಯರ ಆಯ್ನ ಒಂಜಿ ಋಷಿ ನಕ್ಲೆಗ್ ಐನ ಕುರ್ದು ಬುಡಿಯರ ಅಕಲ್ಡ ನೆನ್ ಮನ್ಪೆರ ಪಂಡ್ಯರು ಡಿವಿಷನ್ ಮಂತದು ಅರ ಶಿಷ್ಯರು ವೈಶಂಪಾಯನ ಸಮಂತು ಮುನಿ ಅಂಗೀರ ಅಂಚದು
ಒರಿ ಒರಿ ಒಳ್ಳೆ ಅಕಲ್ ಮಾತ ಇನ್ನು ಮಂತೇರು ಅಂಚದ ಹಾ ಈ ವೇದವ್ಯಾಸರಿಗೆ ಅಜ್ಞಾನಿ ಜನತದ ಬಗ್ಗೆ ಮಸ್ತ್ ಅಪಾರ ಕರುಣೆ ಇತ್ತನಾರ ಆದಿತ್ಯರಿಗೆ ತುಲೆ ಕಲಿಯುಗದಕ್ಲ ಅಜ್ಞಾನಿ ಪಣಕ್ಲೆ ದಹಲ ಗೊತ್ತುಜಿ ಅಂಚದಾರ ವೇದಲೆನ್ ಕಮ್ಮಿ ಬುದ್ಧಿದಕ್ಲೆ ತೆರಿಯುನಂಚನೆ ಸಂಪಾದನೆ ಮಂತೇರು ಬುಕ್ಕಲ ವೇದನ್ ಭಾಗವಂತನೆ ಮಾತ್ರ ಅತ್ತು ವೇದದ ಪಾತೆರಣೆ ಇತಿಹಾಸಡ್ ಅರ್ತೆರಿಪಾಯರ್ ಇತಿಹಾಸ ಪಂಡ ರಡ್ಡಿ ಇತಿಹಾಸ ನಮಕೇನ್ ಬಾ ಒಂಜಿ ವಾಲ್ಮೀಕಿ ಬರೇನೆ ಇತಿಹಾಸ ಉಂಡು ಬೊಕ್ಕೊಂಜಿ ವೇದವ್ಯಾಸರ ಬರೇನೆ ಇತಿಹಾಸ ಉಂಡು ಅವೇ ಮಹಾಭಾರತ ಅಂಚದ ಆ ಮಹಾಮುನಿ ಪಂಡ ನಮ್ಮ ಮಿತ್ ಅನುಕಂಪನ್ ತೋಜದ್ ನಮ್ಮ ಮಾತೆರ್ಲ ಬದುಕದ ಅಂತಿಮ ಗುರಿನ ಪ್ರಾಪ್ತಿ ಮನ್ಪೆರೆಗೋಸ್ಕರ ಇಂದು ಹೆಲ್ಪ್ ಆಪುಂಡು ನಮಕ್ ಸಹಾಯ ಆಪುಂಡು ಪಂಡ ಆರ ಸರಿಯಾದ ಯೋಚನೆ ಮಂತದ ಆರ ಸ್ತ್ರೀ ಶೂದ್ರ ದ್ವಿಜ ಬಂಧುನೆಕ್ಲೆಗೋಸ್ಕರ ಮಹಾಭಾರತದ ಮಹಾನ್ ಐತಿಹಾಸಿಕ ಚಾರಿತ್ರೆನ ಅರ್ ನಿರೂಪಿಸ್ಯಾರ ಅಂಚದ ಆ ಕಾರ್ಯಡ್ ಅರ್ ನುಮಂತೆರ್ ಐದು ಬೊಕ್ಕಲ ಅರ ಕೆಲವು ಪಂಡ ಈತ್ ಮಂತನಲ ಉಂಡತೆ ಅರೆಗ್ ಖುಷಿ ಪನ್ಪುನ ಆತಜಿ ವೇದವ್ಯಾಸರ್ ಡಿಸ್ಸ್ಯಾಟಿಸ್ಫೈಡ್ ಪಂಡ ಈತ್ ಮಂತೆರ್ ಅರೆಗೋಸ್ಕರ ಇಂಜ ಆಂಡ ಮನಸ್ಸಿಗೆ ಅರೆಗೆ ತೃಪ್ತಿ ಇಜ್ಜಿ ಯಾನ್ ಈತ್ ಮಂತೆಪ್ಪ ಹಿಂಗ ದಾನೆ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡೆ ಇಜ್ಜಿ ಅಂಚದ ಧರ್ಮಸಾರನ ತೆರಿನ ಮುನಿ ಇಂಚ ಹೃದಯಡೆ ಅತೃಪ್ತರಾಯಿನ ತಕ್ಷಣ ಆಲೋಚಿಸೊಂದು ಕುಡ ಕುಡ ಆರ್ನೊಲೆ ಏನು ಪಣ ಏನು ದಾದ ಮಿಸ್ಟೇಕ್ ಮಂತೆ ನಾನು ಪೂರ ಇಂಚಿನ ನೆಟ್ ಮೆನ್ಷನ್ ಮನ್ಪೋಡಿ ಇತ್ತಂಡು ఆయన ಪೂರ ಮಂದೆ ಹಂಟಲಿಂಕ್ ಖುಷಿ ಇಜ್ಜಿ ಪಂಡದು ಅರು ಬೇಜಾಡು ಉಪ್ಪೆ ಅಂಚದ್ ಇಂಚ ಉಪ್ಪುನಾಗ ದಾದಾಪುಂಡ್ ಲಾಸ್ಟ್ ಈ ಅಧ್ಯಾಯದ ಲಾಸ್ಟ್ ಏರ್ ಬರ್ಪೇರು ನಾರದೇರು ಬರ್ಪೇರು ನಾರದೇರು ಬರ್ಪೇರು ಐನೇ ಇತ್ತೆ ನಮ್ಮ ನೆಕ್ಸ್ಟ್ ಅಧ್ಯಾಯ ತೂಪನ ನಾರದೇರು ಬತ್ತನೇರ್ದು ಬೊಕ್ಕ ದಾದಾಣ್ ಪಣ ಆರು ಇತ್ತನ ಸರಸ್ವತಿ ನದಿತ್ತ ಕೈತಲೆ ಆಶ್ರಮಗ ನಾರದೇರು ಬತ್ತು ಸೇರುವೇರು ತಯಪಂಡ ಗುರು ಗೊತ್ತಾಪುಂಡು ಶಿಷ್ಯಗೆ ಎಂಚಿನಂದು ವಾತು ನಂಚದ ಆ ನಾರದೇರು ಬತ್ತನ ತೂದು ಆ ವೇದವ್ಯಾಸರು ಗೌರವರ್ದು ಲಕ್ಕದುಂತೀರು ಲಕ್ಕದುಂತುದು ಸೃಷ್ಟಿಕರ್ತ ಬ್ರಹ್ಮಗ ಕೊರ್ಪುನ ಗೌರವನ ಸಮಾನವಾಯಿನ ಗೌರವರ್ದು ಅರೆನ ಪೂಜೆ ಮನ್ಪೆರ ಸ್ಟಾರ್ಟ್ ಮನ್ಪೆರು ಅಂಚಂದನ ಇದು ನಮ್ಮ ನೆಕ್ ದುಂಬುತುಯಿನ ಅಧ್ಯಾಯದ ಪೂರ ವಿಷಯ ನಮ್ಮ ಇದನ್ನು ಆಲ್ರೆಡಿ ಕಲ್ತದ ಅಂಚದು ನೆಕ್ಸ್ಟ್ ಪೋಯಿ ನಮ್ಮ ತುಲೆ ಅಂಚದು ನಮ್ಮ 4ನೇ ಅಧ್ಯಾಯಡ್ 4 ಪ್ರಶ್ನೆಗೆ ಏನು ವರನೆ ಪಂಡೆ ಅಂಚದು ಇತ್ತೆ ನನ್ನ ಪೂರ ಅಧ್ಯಾಯ ಉಂಡತೆ ಆಲ್ಮೋಸ್ಟ್ 15 ಅಧ್ಯಾಯ 16 ಅಧ್ಯಾಯ ಉಂಡು ಆಲ್ಮೋಸ್ಟ್ 15 ಅಧ್ಯಾಯ ನನ್ನ ಪೂರ ಪಂಡ ಐನ್ ಆಜಿ ಬಾಕಿದ 15 ಮುಟ್ಟ ಅಧ್ಯಾಯ ಈ 4 ಪ್ರಶ್ನೆದ ಉತ್ತರ ಫಸ್ಟ್ ಪ್ರಶ್ನೆಗೆ ಏನು ಉಪ್ಪೇರು ಮೂಜಿನ ಶ್ಲೋಕಡು ಏರು ಶೌನಕ ಋಷಿ ಶೌನಕ ಮಾತೆರ್ಲ ಸೇರ್ದು ಶ್ರೀಮದ್ ಭಾಗವತನ್ ದಾಯ ಸಂಕಲಿಸಲಾಂಡು ಯಾಪ ಬೊಕ್ಕ ಒಲ್ಪಾಯಿನ ರಚನೆ ಮನ್ಪೆರ ಪಂಡುದು ಅರೆಗ್ ಈ ನಾರದೆರೆಗ್ ಒಂದು ವೇದವ್ಯಾಸರೆಗ್ ಐನ ರಚನೆ ಮನ್ಪುನ ಸ್ಫೂರ್ತಿನಿ ಏರ್ ಕೊರಿಯೇರು ಅಂಚಕೇನು ಕೂಡ ಒರ್ಮುನೆ ಶ್ಲೋಕಡು ಈಗ ದುಂಬುದ ಅಧ್ಯಾಯ ಪಂಡೇರು ಪರೀಕ್ಷಿತನ ಮೂಜಿನ ಅಧ್ಯಾಯದ ಲಾಸ್ಟ್ ಇಟ್ ಪನ್ಪೇರು ಪರೀಕ್ಷಿತ ಅಂಚಿನ ಒಂಜಿ ರಾಜ ಆ ಪರೀಕ್ಷಿತಾರ್ನ ಪುಟ್ಟು ಬೊಕಾರ್ನ ಚಟುವಟಿಕೆದ ಬಗ್ಗೆಲ್ಲ ಇಂಕ್ಲೆಗ್ ಪನ್ಲೇನು ಮೂಜಿನ ಪ್ರಶ್ನೆ ಪರೀಕ್ಷಿತರ್ ಪೂರೆಲ್ಲ ಬುಡ್ದು ಗಂಗಾ ತೀರಡ್ ದಾಯ ಕುಲ್ಲೇರು ಮೂಜಿನ ಪ್ರಶ್ನೆ ಪೂರ ಬುಡ್ದಾರ ಗಂಗಾ ತೀರಡ್ ಪೋದ್ ದಾಯ ಕುಲ್ಲೇರು ಬೊಕ್ಕ 4ನೇ ಪ್ರಶ್ನೆ ಹಸ್ತಿನಾಪುರಟ್ ಶುಕದೇವ್ ಗೋಸ್ವಾಮಿ ಆ ಜನಕ್ಕುಲು ಇಂಚ ಗುರುತಿಸರ ಬೊಕ್ಕ ಪರೀಕ್ಷಿತ್ ಬೊಕ್ಕ ಶುಕದೇವ್ ಗೋಸ್ವಾಮಿನ ಅಕ್ಲು ಇಂಚ ಭೇಟಿಯಾರ ಪಂಡ ಶುಕದೇವ್ ಗೋಸ್ವಾಮಿ ಮಾತೆರೆಗ್ಲ ತಿಕ್ಕುನಾರತ್ ಶುಕದೇವ್ ಗೋಸ್ವಾಮಿ ತುಲೆ ಯಾರು ಮಾತೆರೆಗ್ಲ ತಿಕ್ಕುಜರ್ ಅಂಚದ ಆರು ಇಂಚ ತಿಕ್ಕೇರು ಪರೀಕ್ಷಿತ್ ರಾಜರಗ್ ಪಂಡ ಆರು ಓಲ್ಲ ಭಾಗವತ ಪನ್ಪುಂಡ ಆರು ಒಂಜಿ ಪೆತ್ತ ಬೊರಿಪುನಾತ ಟೈಮು ಒಂಜಿ ಜಾಗೆಡು ಉಂತುನಾರಿಗೆ ಐದು ಜಾಸ್ತಿ ಆರು ಓಲ್ಲ ಉಂತುಜರ್ ಪಂಡ ಆರು ಇಂಚ ತಿಕ್ಕೇರು
ಅಂಚದ ಈ ಫಸ್ಟ್ ಪ್ರಶ್ನೆಗೂ ದಾದ ಪಂಡಿತರ್ ಫಸ್ಟ್ ಪ್ರಶ್ನೆ ಎಂಕ್ಲೆಗ್ ಈ ಭಾಗವತ ಇತಿಹಾಸದ ಬಗ್ಗೆ ಪನ್ಲೆ ಅಂತ ಪನ್ಪೇರು. ಭಾಗವತ ದಾಯ ಸಂಕಲಿಸಾರಿದೇನು ವಾ ಎಂಚ ಒಲ್ಪ ಪಂಡ ಇದೇನು ವೇದವ್ಯಾಸರಿಗೆ ರಚನೆ ಮನ್ಪರೆ ಸ್ಫೂರ್ತಿ ನೀರು ಕೊರಿಯರು ಇಂಚಕ್ಕೆ ಏನು ಬರ ಐಕ್ ಈ ನಮಗೆ ಒಂಜಿ ಅಧ್ಯಾಯ ಕವರ್ ಮಂತ ಆಲ್ರೆಡಿ ಅಂಚ ನಾನು ಬರ್ಪುನ ಇನಿ ನಮ್ಮ 5ನೇ ಅಧ್ಯಾಯ ತುಯರೊಲ್ಲ. ಈ ಅಧ್ಯಾಯದ ಪುದರೆ ಶ್ರೀಮದ್ ಭಾಗವತದ ಬಗ್ಗೆ ನಾರದರು ವೇದವ್ಯಾಸರಿಗೆ ಮಂತನ ಉಪದೇಶ ಭಾಗವತದ ಬಗ್ಗೆ ನಾರದೇರ್ ಬರ್ಪೇರ ನಮ್ಮ ನೆಕ್ಕದು ದುಂಬದ ಅಧ್ಯಾಯ ತೂತ ಲಾಸ್ಟ್ ನಾರದೇರ್ ಬೈದೇರು ಸೃಷ್ಟಿಕರ್ತ ಕೊರ್ಪುನ ಬ್ರಹ್ಮ ಕೊರ್ಪುನ ಗೌರವನ್ ಕೊಡ್ತೇರು. ಅಂಚ ನೆಟ್ಟು ಈ ವಿಷಯನ ತೆರಿಪಾವನ್ ಪೊಪ್ಪೇರು. ಏತ ಅಧ್ಯಾಯ 4 ಅಧ್ಯಾಯ 3 ಅಧ್ಯಾಯ 4 5 ಆಜಿ ಬೊಕ 7ನೇ ಅಧ್ಯಾಯ ಒಂಚೂರು 16ನೇ ಶ್ಲೋಕ ಮುಟ್ಟ ಉಂಟು ಆತೆ ಈತ್ ಭಾಗವತದ ಇತಿಹಾಸ ನಮ್ಮ ತೂಯರ ಪೋಪನ ಅಂಜತ್ತುಲೆ ಮುಲ್ಪ ಪಂಡ ಈ 5ನೇ ಅಧ್ಯಾಯ ಪಂಡ ಅಧ್ಯಾಯದ ಪುದರೆ ಶ್ರೀಮದ್ ಭಾಗವತದ ಬಗ್ಗೆ ವೇದವ್ಯಾಸರಿಗೆ ಮಂತನ ಪಣ ನಾರದರು ವೇದವ್ಯಾಸರಿಗೆ ಮಂತನ ಉಪದೇಶ ಇಟ್ಟು ಸುರೂತ 7 ಶ್ಲೋಕ ನಮಗೆ ಗೊತ್ತಾಪುಂಡು ವೇದವ್ಯಾಸರ್ನ ಅಸಮಾಧಾನ ಪಣ ಅವ್ರ ನೆಕ್ ದುಂಬೆ ಅವ್ರ ಡಿಸ್ಸ್ಯಾಟಿಸ್ಫೈಡ್ ಆಯ್ರು ಪಣ ಇತ್ತು ಮಂತನ ನಮ್ಮ ನೆಕ್ ದುಂಬುದ ಅಧ್ಯಾಯ ತೂ ಪಾಂಡ ದುಂಬುದ ಅಧ್ಯಾಯ ನಮ್ಗೆ ಕಾರಣ ಗೊತ್ತಾಪ ಈ ಅಧ್ಯಾಯ ನಾರದರು ಪನ್ಪೇರು ಇರೆಗ ದಾಯ ವೇದವ್ಯಾಸರಿಗೆ ಏನು ಬೇರು ನಾರದರು ಹೆಂಗೆ ಗೊತ್ತಾ ಒಂದು ಇಜ್ಜಿ ಪಂಡ ಏನ್ ಪೂರ ಮಂತೆ ಅಂಜದು ಏತ್ ಪೊರ್ಲು ಪನ್ಪೇರು ತುಲೆ ಸೂತ ಗೋಸ್ವಾಮಿ ಪನ್ನರೆ ಸ್ಟಾರ್ಟ್ ಮನ್ಪೇರು ನೆಟ್ ಇಂಜ ದೇವರ್ಷಿ ಆಯ್ನ ನಾರದಲು ಸುಖಾಸೀರಾದ ಮಂದ ಹಾಸನ್ ಬೂರೊಂದು ಬ್ರಹ್ಮರ್ಷಿಲಾಯ್ನ ವ್ಯಾಸದೇವರನ್ನು ಸಂಬೋಧಿಸ್ಯಾರು ಪಣ ವೇದವ್ಯಾಸರ್ನ ಕೈತಡೆ ಬರ್ತೇರು. ನಾರದರು ಪಾರಾಶರೇರ್ನ ಮಗೆ ಆಯ್ನ ವೇದವ್ಯಾಸರನ್ ಕೇಂಡರಿಗೆ ಅದ ಕೇಂಡರಿಗೆ ದೇಹನ ಇಜಿಂದ ಮನಸ್ಸನ ಆತ್ಮ ಸಾಕ್ಷಾತ್ಕಾರದ ವಸ್ತು ಪಂಡದು ಗುರುತಿಸವನೇಡ್ದು ಇರೆಗ್ ತೃಪ್ತಿ ಉಂಡಾತಂಡೆ. ದೇಹನ ಬೊಕ್ಕ ಮನಸ್ಸನ ಆತ್ಮ ಸಾಕ್ಷಾತ್ಕಾರದ ವಸ್ತು ಪಂಡದು ಗುರುತಿಸವನೇಡ್ದು ಇರೆಗ್ ತೃಪ್ತಿ ಉಂಡಾತನೆ ಮಂತದೇರು ಪೂರ ರಚನೆ ಮಂದೇರು ಪಣ ಇನ್ ಪೂರ ನಮಕ್ ಐಡೆಂಟಿಫೈ ಮನ್ಪೇರ್ನೆ ಮಂತನೆ ಶರೀರ ಎಂಚಿನ ಮನಸ್ಸು ಎಂಚಿನ ಆತ್ಮ ಎಂಚಿನ ತಿರಿಯೋನೇರೆ ಈ ಶಾಸ್ತ್ರ ಮತ ಉಪ್ಪುನೆ ಅಂಚದ ಈತ ಮತ ಮಂತರ ನೆಡ್ದಿರೆಗ್ ತೃಪ್ತಿ ಉಂಡಾತನೆ. ಈರ್ನ ಜಿಜ್ಞಾಸೆ ಪರಿಪೂರ್ಣವಾದಿತ್ತದ ಅಧ್ಯಯನಲ ಪೂರ್ತಿ ನೆರವೇರ್ದನು ಪಣ ಇರ್ ಪೂರ ಕೆಲಸ ಮಂತಾರೆ ಸರಿಯಾದ ಮಂದರ್ ಎಂಚಿಂಜ ಮನ್ಪೊಡಿದಿತ್ತು ಅಂಚದ ಇರು ಶ್ರೇಷ್ಠ ಬೊಕ ಅದ್ಭುತ ಆಯ್ನ ಮಹಾಭಾರತ ಗ್ರಂಥನ ರಚನೆ ಮಂದರ್ ಪುಲೆ ಮಹಾಭಾರತಳು ಇಜ್ಜನ ವಿಷಯ ಇಜ್ಜಿಗೆ ಯದಿ ಹಾಸ್ತಿ ತದನ್ಯತ್ರ ಎನ್ನೆ ಹಾಸ್ತಿ ನ ತತ್ವಚಿತ್ ಆದಿಲೀಲಡೆ ಬರ್ಪುಂಡು ಸ್ಟಾರ್ಟಿಂಗ್ ಅಂಚದ ಬೇತ ಒಲ್ಪ ಇಜ್ಜನ್ ನಾವು ನೆಟ್ಟುಂಡಿಗೆ ಬೇತದಿ ಕಡೆ ಇತ್ತನಲ್ಲ ನೆಟ್ಟುಂಡಿಗೆ ಎಡು ಪೂರಲ್ಲ ತಿಕ್ಕೊಂಡು ನಮಗೆ ಭಗವದ್ಗೀತೆಲ್ಲ ಐಟೆ ಬರ್ಪುನೆ ವಿಷ್ಣು ಸಹಸ್ರನಾಮಲ್ಲ ಐಟೆ ಬರ್ಪುನೆ ಅಂಚದ ಇರು ಮಸ್ತ್ ಅದ್ಭುತವಾಯಿನ ಮಹಾಭಾರತದಂಚಿನ ಗ್ರಂಥನ ರಚಿಸದರ ಆಂಡ ವೇದ ಸಂಬಂಧವಾಯಿನ ಪುರಾ ಸಂದರ್ಭನ ವಿಷಾದವಾದ ವಿವರಿಸದರು ಆ ಬಗ್ಗೆ ಡೌಟ್ಲ ಇಜ್ಜಿ ಪಂಡ ಇರ್ನ ಕೆಲಸ ಉಂಡತೆ ಕರೆಕ್ಟ್ ಮಂದರ್ ಐಟೆ ಇಂಚಿನ ಮನ್ಪೊಡಿತ ಪೂರ ಮಂದರ್ ಆಂಡ ಪ್ರಿಯ ಸ್ವಾಮಿಯೇ ಇರು ನಿರಾಕಾರ ಬ್ರಹ್ಮಣ್ಲ ಐಡ್ದು ನಿಷ್ಪನ್ನವಾಯಿನ ಜ್ಞಾನನ ಕುರಿತು ಸಮಗ್ರವಾದ ವಿವರಣೆ ಕೊಡ್ತಾರೆ ಅಂಚ ಇತ್ತುಂಡಲ್ಲ ಇರು ದಾಲ ಮನ್ಪಂದು ಲೆಕ್ಕ ಪನ್ಪುನ ಅಂಚೆನೆ ದಾಯ ಕಿನ್ನರಾದುಲ್ಲರು ದಾಯ ಬೇಜಾಡುಲ್ಲರು ನಾರದರ್ಕೆನ್ನೆ ಹಿತ್ ಮಂತನ್ಲ ಇರ್ ಪೂರ ಮಂತರ್ ಅಣ ಮಂತದಲ ಇರು ದಾಲ ಮನ್ಪಂದು ಲೆಕ್ಕ ಖಿನ್ನರಾದುಲ್ಲರ ಖಿನ್ನರಾದುಪ್ಪನ ಪಣ ಬೇಜಾರಾದುಲ್ಲರು ಐಕ್ ಇದು ವೇದವ್ಯಾಸರು ಪಂಡೇರಿಗೆ ವೇದವ್ಯಾಸರು ಪಂಡೇರಿಗೆ ಈರು ಎನ್ನ ಬಗ್ಗೆ ಪಣ್ಣವ್ ಪೂರ ಸಂಪೂರ್ಣವಾದ ಸರಿ ತುಲೆ ನಾರದೇರಿಗೆ ಆಲ್ರೆಡಿ ಗೊತ್ತಂದಾಯ ಪಂಡ ಅರು ಪಣ ನಾರದೇರ್ನ ಕ್ವಾಲಿಟಿ ಇಂಚು ನಮ್ಮ ಅರ್ಥಮಂತು ನೆಕ್ಸ್ಟ್ ಬರ್ಪುಂಡು ವರ್ಣನೆ ಪಣ ನಾರದೇರ್ ಅವ್ರೇನ ಅಂತರಂಗಲ್ನ ಪ್ರವೇಶ ಮನ್ಪೇರು ಅವ್ರ ಗಾಲಿದಂಚಿನೆ ನಮ್ಮ ಮನಸ್ಸದ ಹುಲ ಎಂಚಿನ ಅಪ್ಪಣ ಇಲ್ಲ ತೆರಿವು ನಾರೆಗೆ ಶಕ್ತಿ ಉಂಟು. ನಾರದೇರು ಸಾಮಾನ್ಯ ವ್ಯಕ್ತಿ ತುಲೆ ಅರೆಗೆ ಅಂಚ ನಾರದೇರು ಎಂಚಾಯರು
ಭಗವಂತನ ಭಕ್ತಿ ಮಂತ್ರ ಅವಲ ನಮಕ್ ಈ ಅಧ್ಯಾಯ ನೆಕ್ಸ್ಟ್ ಅಧ್ಯಾಯ ಆಜಿನ ಅಧ್ಯಾಯ ಸ್ಪಷ್ಟ ಅದು ನಮಗೆ ಗೊತ್ತಾಪುಂಡು ಅಂಚದು ವೇದವ್ಯಾಸರ್ ಪಂಡೆರಾರೆಗ್ ಈರಿ ಎನ್ನ ಬಗ್ಗೆ ಪಣ್ಣಪುರ ಸಂಪೂರ್ಣವಾದ ಸರಿ ಅಂಚದ ಸಮಾಧಾನ ಎಂಕ್ ತಿಕ್ಕೀಜಿ ಯಾನಿ ಇತ್ತು ಮಂತಲ ಎನ್ನ ಈ ಅಸಮಾಧಾನದ ಮೂಲ ಕಾರಣ ಓ ಪಂಡದು ಐತ ಬಗ್ಗೆ ಇರೇನಿ ಏನೊಂದು ಈರ್ಪ ನೋಡು ವೇದವ್ಯಾಸ ನಾರದೆರೆ ಇರ್ಪ ನೋಡಿ ಎಂಕ್ ಪಂಡೆ ಯಾನಿ ಇತ್ತು ಮಂತಲ ಎಂಕ್ ಸಮಾಧಾನ ಆತಜಿ ಅವು ದಾಯ ಪಂಡ ಪಂಡೆ ನಾರದೆರು ಬ್ರಹ್ಮನ ಸ್ವಯಂಭೂ ಪನ್ಪುನ ಬ್ರಹ್ಮನ ಮಗೆಯಾದುಲ್ಲರ್ ಅಂಚದು ಅಪರಿಮಿತ ಜ್ಞಾನಿ ಆದುಲ್ಲರ್ ತುಲೆ ನಾರದೆರೆ ಗೊತ್ತಿಜ ವಿಷಯ ಇಜ್ಜಿ ನಾರದೆರೆ ಪೂರ ಗೊತ್ತುಂಡು ಪ್ರತಿಯೊಂದು ವಿಷಯನ ನಾರದೇರ್ ತೆರಿಯೊಂದು ರೈಟ್ ನಮಗೆ ಗೊತ್ತಾಗ್ಬಿಡು ಭಗವಂತನ ಭಕ್ತಿ ಮಂತನ ಇಂಚಿನ ಲೆವೆಲ್ಗೆ ನಮ್ಮ ಪೋದೆ ಇತ್ತು ಭಕ್ತಿಡು ತುಲೆ ಹನುಮಾನ್ಜಿ ನಾರದೇರು ಮಲ್ಲ ಮಲ್ಲ ಭಕ್ತರು ಅದಕ್ಲೆ ಗೊತ್ತಿಜನ ವಿಷಯ ಉಂಡ ಅಂಚ ನಮ್ಮ ಮಾತೆರ್ಲ ಭಕ್ತೇರಾವಡು ಅಂಚನ ನಮಗೆ ಪ್ರತಿಯೊಂದು ವಿಷಯ ಎಲ್ಲ ಗೊತ್ತಾಗ್ಬಿಡು ಅಂಚದ ವೇದವ್ಯಾಸರ್ ಪನ್ಪೇರು ದಾಯಪಂಡ ಈರು ಪಂಡ ಇರೇಗ ಇರು ಭೌತಿಕ ಪಪ್ಪ ಅಮ್ಮ ಇಜ್ಜರು ಇರು ಸ್ವಯಂಭು ಎನಿಸವಣ್ಣ ಬ್ರಹ್ಮಣ ಮಗೆ ಆದುಲ್ಲಾರು ಓಕೆ ಬ್ರಹ್ಮನ ಮಾನಸ ಪುತ್ರೇರು ಅಂಚದ ಪಂಡ ಬ್ರಹ್ಮ ಇಂಚಿಂಚಿನ ಸೃಷ್ಟಿ ಮಂತೆ ನಮ್ಮನೆ ದುಂಬುಲ ತುತ್ತ ಶ್ರೀಮದ್ ಭಾಗವತಮುಡು ಮೂಜಿನ ಸ್ಕಂದ 16ನೇ ಅಧ್ಯಾಯ ಐಟ್ ನಮ್ಮ ತೂತ ವಿದುರ ಮೈತ್ರೇಯರ್ನ ಸಂಭಾಷಣೆ ಮೈತ್ರೇಯರ್ ಪನ್ಪೇರು ಬ್ರಹ್ಮಾಜಿ ಏರೇನು ಮತ ಸೃಷ್ಟಿ ಮನ್ಪೇರು ಕುಮಾರೇರೇನು ಋಷಿ ನಕ್ಲೇನು ನಾರದೇರೇನು ವಾಕ್ ಸುಮಾರು ಇಂಚೆ ಸೃಷ್ಟಿ ಅಪ್ಪ ನಮಕೇನು ಅಂಚೆನೆ ಪಣ ಬೊಕ್ಕ ಲಾಸ್ಟ್ ಇಡ್ ಸೃಷ್ಟಿ ಮನ್ಪುನೆ ಮೈಥುನದ ವಿಧಾನ ತುಳಿ ಐಕದುಂಬ ಅಂಚೆನೆ ಸೃಷ್ಟಿ ಅವಂತೇರು ಒಂಜಿಂಜೆ ಬ್ರಹ್ಮನ ಒಂಜಿಂಜೆ ಬಾಡಿ ಪಾರ್ಟ್ ಒಂಜಿಂಜೆ ವ್ಯಕ್ತಿ ಬರೋಂತೇರು ಅಂಚದ ಈ ನಾರದೇರಿಗೆ ಇರಲ ಭೌತಿಕ ಪಪ್ಪ ಅಮ್ಮ ಇಜ್ಜಿ ಅಂಚದ ಇರ್ ಬ್ರಹ್ಮಣ ಮಗೆಯಾದುಲ್ಲರು ಇರೆಗ್ ಅಪರಿಮಿತ ಇರೆಗ್ ಜ್ಞಾನ ಉಂಡು ಹೇ ಸ್ವಾಮಿ ಇರೆಗ್ ರಹಸ್ಯಾತ್ಮಕ ವಾಯಿನ ಪ್ರತಿಯೊಂದು ವಿಚಾರಲ ಗೊತ್ತುಂಡು ನಾರದರೆ ಗೊತ್ತಿಜ್ಜನ ವಿಷಯ ಇಜ್ಜಿ ನಾರದ ಒಲ್ಪೆಂಚಾಪಣ ಅಲ್ಪ ರಪ್ಪ ಉಪ್ಪು ಇರ್ಬೋದು ನಮಗೆ ಕೆಲವು ಕೇಸರು ತುಪ್ಪ ರಾಮಾಯಣಡು ಮಹಾಭಾರತಡು ಈ ಭಾಗವತಡು ಉಂಡತೆ 16 ಸ್ಕಂದಕ್ಕೆ ಎನ್ಬ ಪ್ರತಿಯೊಂದು ಸ್ಕಂದಡ್ಲ ನಾರದೇರ್ ಬರನ್ನ ಸ್ಕಂದನೇ ಇಚ್ಚಿ ಪೂರ ಸ್ಕಂದಡ್ಲ ನಾರದೇರ್ ಬರ್ಪೇರು ಅಂಚದ ವೇದವ್ಯಾಸರ್ ನಾರದೇರಿಗೆ ಪನೊಂದುಲೇರು ಹೇ ಸ್ವಾಮಿ ಇರೆಗ್ ರಹಸ್ಯಾತ್ಮಕವಾಯಿನ ಪ್ರತಿಯೊಂಜಿ ವಿಚಾರಲ ಗೊತ್ತುಂಡು ದಾಯಪಂಡ ಈ ಭೌತಿಕ ಜಗತ್ತದ ಸೃಷ್ಟಿ ಲಯ ಕಾರಣ ಬೊಕ್ಕ ಆಧ್ಯಾತ್ಮಿಕ ಜಗತ್ತದ ಪಾಲಕ ತ್ರಿಗುಣಾತೀತ ಆಯ್ನ ಪರಮ ಪುರುಷನ ಪೂಜೆ ಮನ್ಪರು ಇರೆಗ್ ದಾಯಪೂರ ವಿಷಯ ಗೊತ್ತುಂಡು ಇರ್ ಭಗವಂತನ ಪೂಜೆ ಮನ್ಪರ್ ಅಂದಾರ ಸ್ಪಷ್ಟವಾದ ಪನ್ಪೇರು ತುಲೆ ಅಂಚದ ನಮ್ಮ ಭಗವಂತನ ಪೂಜೆ ಮನ್ಪೊಡೊಂದು ಮುಲ್ಪ ಸ್ಪಷ್ಟ ಆಪಣ ಅಂಚದ ನೆಕ್ಸ್ಟ್ ಪನ್ಪೆರಾರು ವೇದವ್ಯಾಸರು ನಾರದೆರೆಗ್ ಈರು ಸೂರ್ಯನಂಚಿನ ಮೂಜಿ ಲೋಕಲೆಡ್ಲ ಪೂರಾ ದಿಕ್ಕಡ್ಲ ಸಂಚಾರ ಮನ್ಪುನಾರು ಸೂರ್ಯಂಚ ಪೂರ ದಿಕ್ಕಡ್ಲ ಸಂಚಾರ ಮನ್ಪುನತೆ ಅಂಚೆನೆಗೆ ನಾರದೇರ್ಲ ಪೂರ ಪಂಡಾರು ಓಡೆ ಬೊಂಡಲ ಪೋಲಿ ಅರೆಗು ವಿಸಾ ಪಂಡದ ಇಚ್ಚಿ ಓ ಜಾಗೆಗಳ ಪೋಲಿ ಆಧ್ಯಾತ್ಮಿಕ ಜಗತ್ತುಗಳ ಪೋಲಿ ಭೌತಿಕ ಜಗತ್ತುಗಳ ಪೋಲಿ ಅಂಚದ ಗಾಲಿದಂಚನೆ ಪ್ರತಿಯೊರಿಯನ ಅಂತರಂಗದಲೈ ಪ್ರವೇಶ ಮನ್ಪರ್ ಇಂಚ ಉಪ್ಪುನಗ ಇರು ಸರ್ವ ವ್ಯಾಪಕನಾಯನ ಪರಮಾತ್ಮನಂಚೆನೆ ಉಲ್ಲಾರು ತುಲೆ ಪರಮಾತ್ಮನ ಅಂಚೆನೆ ಉಲ್ಲಾರಂತ ಪನ್ಪೇರು ಅಂಚದೇರ್ಲ ಪರಮಾತ್ಮ ಆರೆ ಸಾಧ್ಯ ಇಚ್ಚಿ ಪಂಡ ಅಂಚಿನ ಒಂಜಿ ಶಕ್ತಿ ದೇವರಾರೆ ಕೊಡ್ತೇರು ಪಂಡ ನಮ್ಮ ಮನಸ್ಸು ಎಂಚಿನ ತುಲೆ ನಾರದೇರು ತೂದು ಪನೋಲಿ ಪಂಡ ಡಯಾಗ್ನೋಸ್ ಮನ್ಪೇರು ಅದೇ ನಮ್ಮ ಶರೀರ ಎಂಚಾಂಡ ನಮಗೆ ಗೊತ್ತಾಬುಜಿ ಹಾಸ್ಪಿಟಲ್ ಪೋಪ MRI ಮನ್ಪ ಎಕ್ಸ್ರೇ ಮನ್ಪ ನಾವು ಗೊತ್ತಾಪಣ ಅಂಚನೆ ನಾರದರಿಗೆ ತೂದೇ ಗೊತ್ತಾಪಣಿಗೆ ಪಂಡಾರು ಉರಿಯನ್ನ ಮನಸ್ಸು ದೊಲೆ ಪಂಡ ಎತ್ತು ಪೊರ್ಲು ಪನ್ಪೇರು ಪಂಡ ವೇದವ್ಯಾಸರು ಗಾಲಿದಂಚನೆ ಇರು ಪ್ರತಿಯೊರಿಯನ ಅಂತರಂಗದೊಲೈಲ ಪ್ರವೇಶ ಮನ್ಪರು ಇಂಚ ಉಪ್ಪೊಂದು ಇರು ಸರ್ವವ್ಯಾಪಕನಾಯಿನ ಪರಮಾತ್ಮನಂಚನೆ ಉಳ್ಳರು ಯಾನು ವ್ರತ ಧರ್ಮ ಬದ್ಧವಾಯಿನ ಜೀವನ ನಡಪೊಂದು ದೈವಧ್ಯಾನಡೆ ತನ್ಮಯ ಆದಿತ್ತುಂಡಲ ಎಂಡ ಎಂಚಿನ ನ್ಯೂನತೆ ಉಂಡು ಎಂಚಿನ ಕಮ್ಮಿ ಉಂಡೆಂಡ ಅವು ಎಂಚಿನ ಪನ್ಪುನೇನು ಇರು ಡಯಾಗ್ನೋಸ್ ಮಂತದ ಪಂಡ ಇರು ಶೋಧನೆ ಮಂತದ
इंक पनोडून पण यान दादा म्हणती जेंक दाय इत्त ಮಂತೆಯನ್ ಪುರ ರಚನೆ ಮಂತೆ ಯಾನ್ ಎಂಕೋಸ್ಕರ ದಾಲ ಮಂತಿಜಿ ಮಾತಾ ಜೀವಿಗ್ಲೆ ಎಡ್ಡೆ ಆವಡು ಕಲಿಯುಗಡ್ ಬರ್ಪುನಕ್ಲು ಉದ್ಧಾರ ಆವಡು ಪೂರಲ ಮಂತೆ ಇತ್ತು ಮಂತಲ್ನ ಇಂಕ್ ಸಂತುಷ್ಟಿ ಪನ್ಪುನ ತಿಕ್ಕೊಂದಿಚ್ಚಿ ನು ದಾಯೇನ್ ಅಂಚದ್ ನೆಕ್ಸ್ಟ್ ನಾರದೇರ್ ಪರಿಶೀಲನೆ ಮನ್ಪೇರು ಎನ್ಮನೆ ಶ್ಲೋಕರ್ದ ನಾರದೇರ್ ಪರಿಶೀಲನೆ ಮನ್ಪೇರು ನಾರದೇರ್ ಪನ್ಪೇರು ಈರ ಪರಮ ಪುರುಷನ ಮಹೋನ್ನತ ಬೊಕ್ಕ ನಿರ್ಮಲ ಆಯ್ನ ಮಹಿಮೆನ ಸಾರುನ ಕೆಲಸನ ನನಲ ಮಂತೀಜರು ಅಂಚದ ಇರ ನನಲ ತುಲೆ ಆಕ್ಚುಲಿ ಮಂದೇರ್ ಮಂತೀಜರ್ ಇಚ್ ಆಂಡಲ ಪಂಡ ಇರು ಇಡೇಡೆಟ್ ಮಂತಾರ ಪಂಡ ಇರು ఆయన ఒత్తు కొడుదు పనోడు పండ ಜನಕ್ಲೆಗ್ ಇಡೇಡೆಟ್ ಪಂಡ ಕಲಿಯುಗದಕ್ಲೆಗ್ ಅರ್ಥ ಆಪ್ಜು ಬಾಕಿದೆಟ್ ಬಾಕಿ ಧರ್ಮ ಅರ್ಥ ಕಾಮ ಮೋಕ್ಷನ್ ಪಂಡದು ಇಡೇಡೆಟ್ ದೇವರನ ಭಕ್ತಿದ ವಿಷಯ ಪಂಡ ಕಲಿಯುಗದಕ್ಲೆಗ್ ಅವು ಅರ್ಥ ಆಪು ಜಂಚ ನಾರದೇರು ಬಾರಿ ಕ್ಲಿಯರ್ ಆದ ಪನೊಂದುಲ್ಲಾರು ವೇದವ್ಯಾಸರಿಗೆ ಈರು ಪರಮ ಪುರುಷನ ಮಹೋನ್ನತ ನಿರ್ಮಲ ಆಯ್ನ ಮಹಿಮೆನ ಸಾರುನ ಕೆಲಸ ನನಲ ಮಂತೀಜರು ಭಗವಂತನ ದಿವ್ಯೇಂದ್ರಿಯಲೇನ್ ತುಷ್ಟಿ ಮನ್ಪಂದನ ದಾರ್ಶನಿಕರನ ಸಿದ್ಧಾಂತ ಅಂಚಿನ ವ್ಯಾಲ್ಯೂ ಇತ್ತು ನತ್ತವು ಬೆಲೆ ಬಾಳು ನತ್ತು ಅಜದ್ ಬೇತಿ ಇಂಚಿನ ದಾರ್ಶನಿಕರನ ಸಿದ್ಧಾಂತ ಉಪ ವಾತ್ ವ್ಯಾಲ್ಯೂಯಬಲ್ ಆಯ್ನ ಹತ್ತು ಅಂಚದು ಮಹರ್ಷಿಲೆ ಏ ವೇದವ್ಯಾಸರೇ ಧರ್ಮಾಚರಣೆರ್ದು ಆರಂಭಗೊಳ್ಳು ನಾವು ಪೂರಾ 4 ತತ್ವನ ಇರು ಮಸ್ತ್ ವಿಸ್ತಾರವಾದ ವಿವರಿಸದ್ 4 ತತ್ವ ಬಂಡವೇ ಧರ್ಮ ಅರ್ಥ ಕಾಮ ಮೋಕ್ಷ ಯಥಾ ಧರ್ಮ ದಯಶ್ಚಾರ್ಥ ಮುನಿವರ್ಯಾನು ಕೀರ್ತಿತ ನ ತಥಾ ವಾಸುದೇವಸ್ಯ ಮಹಿಮಾಯಿ ಅನುವರ್ಣಿತಃ ಇರ ವಾಸುದೇವನ ಮಹಿಮೆನ ವರ್ಣನೆ ಮನ್ಪುನ ಕೆಲಸ ನನಲ ಮಂತಿಜರನ್ ಇರ ಪುರ ದಿಕ್ಕಡ್ಲ 4 ಪುರುಷಾರ್ಥದ ಬಗ್ಗೆ ಪಂತರ್ ಧರ್ಮ ಅರ್ಥ ಕಾಮ ಮೋಕ್ಷ 4 ತತ್ವನ ವಿಸ್ತಾರವಾದ ಪಂತರ್ ಯಾನ ಏನ್ ಪಂತಿಜರ್ ಪನ್ಪುಜನ್ ಆಂಡಲ ಇರ ನ ತಥಾ ವಾಸುದೇವಸ್ಯ ಮಹಿಮಾಹಿ ಅನುವರ್ಣಿತಃ ಅಂದ ನಾರದೇರು ಸ್ಪಷ್ಟವಾದ ಪನ್ಪೇರು ಆಂಡಲ ಪರಮ ಪುರುಷನಾಯ್ನ ವಾಸುದೇವನ ಮಹಿಮೆನು ಇರ ನನ್ನ ವರ್ಣಿಸದಿಜರ್ ಪಣ ವರ್ಣಿಸದೇರು ವೇದವ್ಯಾಸರು ವರ್ಣಿಸದು ಜರಂದು ಇಜ್ಜಿ ವೇದ ಪುರಾಣ ತುನೈಟ್ ಪೂರ ವರ್ಣನೆ ಮಂತ ನಮಗೆ ಗೊತ್ತಾಪುಣ ಅಂಡ ಅರು ದಾದಮಂತಿಜರು ఆయన ಒತ್ತು ಕೊಡುದು ಪಂತಜರು అయినారు దాదమంతిజరు ఒత్తు కొడుదు పంతిజరు పన్న యాదజిన్ పన్న అర్న ఉద్దేశించిన పండ పన్న యాదజి ನನಲ ಪನ್ನೋಡ ಇನ್ ವಿಸ್ತಾರವಾದ ಅಂಚದ ಏತ್ ಪೊರ್ಲುದ ಶ್ಲೋಕ ಬರ್ಪುಣ್ ಪಂಡ ನಮ್ಮ ಆಲ್ರೆಡಿ ಕೇಂದ ಕೆಲವು ಕ್ಲಾಸಡ್ 10ನೇ ಶ್ಲೋಕ ಐಟ್ ಪನ್ಪೇರು ನಯದ್ವಚಶ್ಚಿತ್ರಪದಂ ಹರೇರ್ಯಶೋ ಜಗತ್ ಪವಿತ್ರಂ ಪ್ರಗೃಣೀತ ಕರ್ಹಿ ಚೇತ್ ತದ್ವಾಯಸಂ ತೀರ್ಥಮುಶಂತಿ ಮಾನಸ ನಯತ್ರ ಹಂಸ ನಿರಮನ್ಸು ಶಿಕ್ಷಯ ಅಂಚದ ಹೆತ್ಪುರ್ಲು ನಾರದೇರ್ ಪನೊಂದುಲೇರ್ ಪಂಡ ನಯದ್ವಚಶ್ಚಿತ್ರಪದಂ ಹರೇರ್ಯಶೋ ಜಗತ್ ಪವಿತ್ರಂ ಪ್ರಗೃಣೀತ ಕರ್ಹಿಚಿ ತುಲೆ ಭಗವಂತ ಮಾತ್ರಗೆ ಸಮಸ್ತ ವಿಶ್ವದ ವಾತಾವರಣನ ಪವಿತ್ರ ಮನ್ಪೆರೆ ಸಮರ್ಥಾಯ್ನಾರು ಭಗವಂತ ಮಾತ್ರನೇ ಇಡೀ ವಿಶ್ವದ ವಾತಾವರಣನ ನುಮನ್ಪೆರೆ ಪವಿತ್ರ ಮನ್ಪೆರೆ ಸಮರ್ಥಾಯ್ನಾರು ಅಂಚದು ಆರ್ನ ಪಾತೆರಲೇನು ವರ್ಣಿಸವಂದನ ಪಣ ಆರ್ನ ಮಹಿಮೇಲೇನು ವರ್ಣಿಸವಂದನ ಪಾತೆರಳೇನು ಸಾಧು ಪುರುಷರು ಎಂಚೇನ್ವರಿಗೆ ಕಾಕಾ ಕ್ಷೇತ್ರ ಅಂಚ ಸಾಧು ಪುರುಷರು ಅಂಚಿನೇನು ಕಾಕಾ ಕ್ಷೇತ್ರ ಪಂಡದ ಐಟ್ ಊಲ ಸಂತೋಷ ತಿಕ್ಕುಜಿ ಅಂಚದ ಐಟ್ ಊಲ ಖುಷಿ ತಿಕ್ಕುಜಿ ಅಂಚದ ಐನ್ ಮುಲ್ಪ ತೆರಿಪಾವೇರ್ ಅಂಚದ ಇದೆ ನಮ್ಮ ಅರ್ಥ ಮಂತು ಅಂಚದ ಭಗವಂತನ ಮಹಿಮೆನ ವರ್ಣನೆ ಮನ್ಪಂದ್ ನೋಯಿಲ್ಲ ಪಂಡ ಸಾಧು ಪುರುಷರು ನಿಜವಾಯಿನ ಭಕ್ತರು ಐಟ್ ಆತ ರುಚಿ ತೋಜಾವಜಾರ ಅಂಚದ ನಮ್ಮ ಭಗವಂತನ ಬಗ್ಗೆ ಕೇನು ನೆಟ್ ನಮ್ಮ ಆಸಕ್ತಿ ರಾವಡು ಭಗವಂತನ ವಿಷಯ ನಮ್ಮ ಶ್ರದ್ಧೆ ಕೇನು ಅಂಚದ ಅವು ಮಸ್ತ್ ಮಹತ್ವಪೂರ್ಣವಾಯಿನ
ಅಂಚದ ಭಗವಂತನ ವಿಷಯನ ವರ್ಣಿಸವನ ವಿಷಯನ ಸಾಧು ಪುರುಷರು ಎಂಚೆ ಎನ್ವೇರು ಕಾಕಾ ಕ್ಷೇತ್ರ ಭಾರಿ ಪೊರ್ಲುದ ಶ್ಲೋಕ ತುಳು ಇದೇ ಈ ಶ್ಲೋಕನ ಪ್ರಭು ಸ್ಟಾರ್ಟಿಂಗ್ ಇಲ್ಲ ನಮಕ್ ಪನ್ಪೇರು. ಹರೇ ಕೃಷ್ಣ. ಅಂಚದ ಎನ್ ಮುಲ್ಪ ನೆಟ್ ಪಾಡ್ವೆ ಅಂಡ ಸ್ಲೈಡ್ ಇಜ್ಜವೆ PDF ಪಾಡ್ವೆ. ಹರೇ ಕೃಷ್ಣ ತುಯರೆಗೋಸ್ಕರ ತುಯೊಂದು ಬಾರಿ ಪೊರ್ಲುದ ಶ್ಲೋಕ. ಕೆಲವು ಭಾಗವತ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಶ್ಲೋಕ ಉಂಡು. ಅಂಚಂದು ಏರ್ ಪನ್ಪುನೆ ನಾರದಿರು ವೇದವ್ಯಾಸರಿಗೆ ಪನ್ಪುನೆ ಭಗವಂತ ಮಾತ್ರನೇ ಸಮಸ್ತ ವಿಶ್ವದ ವಾತಾವರಣ ಪವಿತ್ರ ಮನ್ಪರೆ ಸಮರ್ಥಾಯನ ಆರ್ನ ಮಹಿಮೇಲೇನು ವರ್ಣಿಸ ಒಂದನ ಪಾತಲೇನು ಸಾಧು ಪುರುಷರು ಕಾಕಾದ ಕ್ಷೇತ್ರ ಪಂಡ ಪರಿಗಣಿಸವರು ಐಟ್ ಹಂಸರ್ ಎನಿಸವನ್ನ ಸಿದ್ಧ ಪುರುಷರು ದಿವ್ಯಧಾಮಡು ವಾಸ ಮನ್ಪುನಕ್ಲು ಅಕ್ಲೆಗೆ ಅಂಚಿನ ಕಾಕಾ ಕ್ಷೇತ್ರಡು ಹೂ ಸಂತೋಷಲ ತಿಕ್ಕುಜಿ ಪಂಡ ಐತೆ ನಮಗೆ ಗೊತ್ತುನು ಕಕ್ಕೆ ಬೊಕ್ಕ ಹಂಸ ಪ್ರಪದ ಮುಲ್ಪ ಪನ್ಪೇರು. ಕಕ್ಕೆ ಬೊಕ್ಸ ಹಂಸ ಮನೋಭೂಮಿಕೆ ವಿಭಿನ್ನವಾಯ್ನ ಒಂಜೇ ಲೆಕ್ಕತ್ತವು ಒಂಜೇ ವರ್ಗದ ಪಕ್ಕಿಲತ್ತು. ಅಂಚದ ಕಾಮ್ಯಕರ್ಮ ಮನ್ಪುನಕ್ಲೇನೆ ಇಜ್ಜಿನ ರಾಜಸ ಪ್ರವೃತ್ತಿ ಇತ್ತನಕ್ಲೇನು ಮುಲ್ಪ ಕಕ್ಕೆಗೆ ಹೋಲಿಸದೇರು. ಅಂಚೆನೆ ಪರಿಪಕ್ವ ಮನಸ್ಸದ ಸಂತೆರೇನು ಮುಲ್ಪ ಹಂಸಗೆ ಹೋಲಿಸದೇರು. ಅಂಚೆ ನಮ್ಮ ಕಕ್ಕೆದ ಲೆಕ್ಕ ಆಯಿರಲಿ ಕಕ್ಕೆ ಅವೇ ಪಡ ಕಕ್ಕೆ ಒಲ್ಪ ಬೊರ್ಚಂದನ ವಿಷಯ ಉಂಡು ಅಲ್ಪ ರಾಸಿ ಸೇರುಂಡು ದೇವರನ್ನ ಎಡ್ಡೆ ವಿಷಯ ಆಪುಂಡು ಅಲ್ಪ ಜನ ಕಮ್ಮಿ ಅದೇ ಶಾಸ್ತ್ರದ ಚರ್ಚೆ ಆಪುಂಡು ಗ್ರಾಮ್ಯ ಕಥೆದ ಚರ್ಚೆ ಆನಾಗ ಅಲ್ಪ ಜನ ಮಸ್ತ್ ಸೇರುವೇರು ಕೇನೆರೆ ಅಲ್ಪ ಮುಲ್ಪದ ವಿಷಯ ತಿಕ್ಕೊಂಡು ಅಣ್ಣ ದೇವರನ ವಿಷಯ ಬಂದಾಗ ಅಲ್ಪ ಜನಕ್ಕೆ ಕಮ್ಮಿ ಹಂಸ ಕಮ್ಮಿ ಉಪ್ಪುನತೆ ಕಕ್ಕೆ ಬೋಡಾಯಿನ ತುಪ್ಪುಂಡು ನಾವು ರೋಡ್ ತೂಪ ಒಂಜಿ ಗಾರ್ಬೇಜ್ ಇತ್ತಂಡ ಅವಳು ರಾಸಿಗಟ್ಲೆ ಸೇರೋಣ ಅಣ್ಣ ಹಂಸ ಒಲ್ಪ ವಾಸ ಮನ್ಪುಣ ಅವಳು ಗಲೇಜಿ ಪ್ಲೇಸ್ ಹತ್ತು ಹಂಸ ವಾಸ ಮನ್ಪುನೆ ಕ್ಲೀನ್ ಮಾನಸ ಸರೋವರದಂಚಿನ ಜಾಗಿಡ ಹಂಸ ವಾಸ ಮನ್ಪುಣ ಅಂಚದ ನಮ್ಮ ಹಂಸದಂಚಿನ ನಮ್ಮ ಭಕ್ತಿರಾವಡು ಅವೇ ನಮ್ಮ ಕಕ್ಕೆದೆಲ್ಲ ಕಾಯಿರಬಲ್ಲಿ ನಮ್ಮ ಹಂಸದಂಚಿನಂಚಿನ ಭಕ್ತಿರಾವಡು ಅವೇ ಅಂಚದ ತುಲೆ ನನ್ನ 11ನೇ ಶ್ಲೋಕಡ್ಲ ಭಾರಿ ಪೊರ್ಲು ವರ್ಣನೆ ಮನ್ಪಾರೆ ಈ ಅಧ್ಯಾಯ ಉಂಡದೆ ಭಾಗವತ ಮಂಚೆನೆ ಪಂಡ ಒಂಜೆಂಜೆಲ್ಲ ಹತ್ತು ಪಣ ಭಾರಿ ಇಂಟ್ರೆಸ್ಟ್ ಒಂಜಿ ವ್ಯಕ್ತಿಗೆ ಉಂಡದೆ ಭಾಗವತದ ಆಸಕ್ತಿ ಬತ್ತನ ಬಾಕಿ ಆಯ್ಗೆ ದಾಲ ತೋಜಿ ಬಾಕಿ ಐಟ್ ಆಯ್ ರುಚಿಯೇ ಬರ್ಪುಜಿ ಬೇತೆ ಶಾಸ್ತ್ರ ಪಂಡ ಹತ್ತೊಂಜಿ ಪಣ ವೇದವ್ಯಾಸರಾರನ ಪರಿಪಕ್ವ ಮನಸ್ಥಿತಿಡು ರಚನೆ ಮಂತನಿ ಭಾಗವತ ಒಂಜೆ ಯಾವ ಬೇತೆ ಶಾಸ್ತ್ರದ ಅಗತ್ಯದಾದ ಉಂಡು ನಮ್ಮ 2ನೇ ಶ್ಲೋಕಡೆ ಕೇಂದ ದೇವರನ ಸಾಕ್ಷಾತ್ಕರ ಒಂದು ಒಂಜಿ ಯಾವ ಬೇತೆ ತೋಡು ನಿಜ್ಜಿ ಆ ಪುರಾಣ ಈ ಪುರಾಣ ನಮ್ಮಂತ ತೋಡು ನಿಜ್ಜಿ ಇವನ್ ಪುರ ಗರುಡ ಪುರಾಣ ಪದ್ಮ ಪುರಾಣ ಸ್ಕಂದ ಪುರಾಣ ಮೂಜೆಟ್ಲ ಪಂತೇರು ಸ್ಪಷ್ಟವಾದ ಬೇತಲ ಪುರಾಣ ಪಂತೇರು ಮೈನಾದ ಮೂಜೆಟ್ ಪಂತೇರು ಮಹಾಪುರಾಣಡು ಅಂಚದ ನೆಕ್ಸ್ಟ್ ತುಲೆ ದಾದ 11ಲೇರು ನಾರದೇರು ವೇದವ್ಯಾಸರಿಗೆ ಭಾರಿ ಪುರ್ಲುದ ಶ್ಲೋಕ ತದ್ವಾಗ್ವಿಸರ್ಗೋ ಜನತಾಗ ವಿಪ್ಲವೋ ಯಸ್ಮಿನ್ ಪ್ರತಿಶ್ಲೋಕಮಭದ್ಯವತ್ಯಪಿ ನಾಮಾಣ್ಯನಂತಸ್ಯ ಯಶೋಂಕಿತಾನಿ ಯತ್ ಶೃಣ್ವಂತಿ ಗಾಯಂತಿ ಗೃಣಂತಿ ಸಾಧವ ನೆಕ್ ಪ್ರತಿಯಾದ ನೆಕ್ ಆಪೋಸಿಟ್ ಆಯ್ನ ಆ ಭಗವಂತನ ನಾಮ ಕೀರ್ತಿ ರೂಪ ಲೀಲೆ ಇಂಚಿನ ದಿವ್ಯ ಮಹಿಮೆದ ವರ್ಣನೆಡ್ದು ಜಿಂಜಿದುಪ್ಪುನ ಬರೆಹ ಬೇತೆ ರೀತಿದ ಸಾಹಿತ್ಯ ತಪ್ಪು ಸಾದಿ ಪತ್ತದಿತ್ತನ ಇತ್ಯದ ನಾಗರಿಕತೆದ ಅಪವಿತ್ರ ಜೀವನಡ್ ಕ್ರಾಂತಿ ಉಂಡು ಮನ್ಪುನ ಉದ್ದೇಶಡ್ದು ದಿವ್ಯ ಪದಲೆಡ್ದು ಕೂಡ ಈ ಸಾಹಿತ್ಯ ಅದುಂಡು ಒಂದು ಶ್ರೇಷ್ಠವಾಯಿನ ಸಾಹಿತ್ಯ ಭಾಗವತಂ ಅಂಚದ ಅಂಚಿನ ಸಾಹಿತ್ಯ ದಿವ್ಯವಾಯಿನ ತುಲೆ ಸಾಧು ಪುರುಷರು ಅಕ್ಲು ಬೇತು ಹೂವೇ ಉಪ್ಪಡು ದೇವರನ ವರ್ಣನೆ ಇಜ್ಜಿಂದ ಅಕ್ಲೈನ ಅವು ಐಕ್ ವ್ಯಾಲ್ಯೂ ಕೊರ್ಪುಜರು ಪಣ ಅವು ಕೆಲಸಗ ಬಾರನ್ನ ದಯಪಂಡ ದೇವರು ಮಾತ್ರ ಒಂಜಿ ವಿಶ್ವದ ವಾತಾವರಣ ದುಂಬುದ ಶ್ಲೋಕಡೆ ಪಂಡೇರ ಆರ್ ಪವಿತ್ರ ಮನ್ ಜಗತ್ ಪವಿತ್ರಂ ಪ್ರಗರಣೀತ ಕರ್ಹಿಚಿತ್ ಜಗತ್ತನ್ ಪವಿತ್ರ ಮನ್ಪುನೆ ಭಗವಂತ ಮಾತ್ರ ಆರ್ನ ನಾಮ ರೂಪ ಗುಣ ಲೀಲೆ ಬಾಕಿದೆ ನಮ್ಗೆ ದಾಲ ಪ್ರಯೋಜನ ಇಜ್ಜಿ ಅಲ್ಪದ ಮುಲ್ಪದ ವಿಷಯ ಪಾರ್ದು ನಮ್ಗೆ ದಾಲ ಪ್ರಯೋಜನ ಆಪುನನೇ ಇಜ್ಜಿ ಅಂಡ ಭಗವಂತನ ಗುಣಗಾನ ಮನ್ಪುನವು ದಿವ್ಯವಾಯಿನವು ಒಂಜಿ ಬೇಲೆ ಅಂಚಿನ ಸಾಹಿತ್ಯ ಆತ್ತೊಂಜಿ ಎಡ್ಡೆ ರೀತಿಡ್ ರಚನೆ ಆದಿಜ್ಜಿಂಡಲ ಚಿಂತೆ ಇಜ್ಜಿ ಪುಣ ಎಡ್ಡೆ ಸಿಸ್ಟಮೆಟಿಕ್ ಆರ್ಡರ್ ಅಂಚ ಓಲು ಇಜ್ಜಿಲ್ಲ ಮಲ್ಲೆ ಇಜ್ಜಿಗೆ ನಿರ್ಮಲ ಮನಸ್ಸದಕ್ಲು ಆಯ್ನ ಜನಕ್ಲು ತುಲೆ ಪ್ರಾಮಾಣಿಕವಾಯ್ನಕ್ಲು
तुले भक्ती नमक प्रामाणिकता बनबन मस्त इंपॉर्टेंट तुले इदेन मध्ये ಏರ್ ಸ್ವೀಕಾರ ಮನ್ಪೇರು ತುಲೆ ಯಥಾರೂಪ ಏರು ಸ್ವೀಕಾರ ಮನ್ಪೇರು ಪಣ ಪ್ರಾಮಾಣಿಕ ಜನಕ್ಲು ನಿರ್ಮಲ ಮನಸ್ಸದಕ್ಲು ಅಕ್ಲು ಮಾತ್ರ ಇಂಚಿನ ಸಂಪ್ರದಾಯಕ್ಕೆ ಕನೆಕ್ಟ್ ಆದ ಐದು ಶ್ರವಣ ಮನ್ಪೇರು ಬಾಕಿದಕ್ಲು ಒಲ್ಪೊಲ್ಪಕ್ಕೆ ಏನೊಂದು ಬರ್ಪೇರು ಆಂಡ ಅಕ್ಲಿಗೆ ಆಯ್ತು ವಿಷಯನೇ ಗೊತ್ತಾಪುಜಿ ಟೈಮ್ ಅಂತೂ ಮಸ್ತ್ ಸ್ಪೆಂಡ್ ಮನ್ಪೇರು ಆಂಡ ದಾಲ ಪ್ರಯೋಜನ ಇಜ್ಜಿ ಅಂಚ ತುಲೆ ಏತು ಪೊರ್ಲು ಪನೊಂದುಲೇರು ನಾರದೇರು ಪಣ ಇಂಚಾಂಡ ಪ್ರಾಮಾಣಿಕ ವಾಯನಕ್ಲು ಬೊಕ ನಿರ್ಮಲ ಮನಸ್ಸದಕ್ಲು ಹೆಡ್ಡೆ ಮನಸ್ಸು ಓಕೆ ಕಲ್ಮಾಶ ಇಜ್ಜಕ್ಲ ಹೆಡ್ಡೆ ಮನಸ್ಸಕ್ಲು ಹೆಡ್ಡೆ ಡಾಕ್ಲು ಬೈದನ ಉದ್ದೇಶನೇ ಇಂಕ್ಲಿಗೆ ದೇವರನ ಬಗ್ಗೆ ತೆರೆಯೋಡು ದೇವರನ ಭಕ್ತಿ ಮನ್ಪೋಡು ದೇವರನ ಧಾಮಕ್ಕೆ ಪೋಡು ಬೇತಾಕ್ಲು ಮೂವೇ ಉದ್ದೇಶ ದಿವಂದಾಕ್ಲು ಅಧ್ಯಾತ್ಮಕ ಬೈದನೆ ಹತ್ತು ಫೇಮಸ್ ಆವಡು ಅವು ಮನ್ಪೋಡು ಮನ್ಪೋಡು ಬೇತ ಓಲ ಉದ್ದೇಶ ಉಪಜಾಕ್ಲು ಪ್ರಾಮಾಣಿಕವಾದುಲ್ಲೇರು ಅಕ್ಲ ಮನಸ್ಲ ನಿರ್ಮಲವಾದು ಅಂಚಿನ ಜನ ಇದನ್ಕೇನುವರಿಗೆ ನಾರದೇರ್ ಪನೊಂದುಲೇರು ಅಂಚಿನ ಜನ ఆయన ಕೇನುವೇರು ఆయన ಗುಣಗಾನ ಮನ್ಪೇರು ఆయన ಸ್ವೀಕಾರ ಮನ್ಪೇರು ತುಲೆ ಏತೆಡ್ಡ ಪಾತ್ರ ನಾರದೇರು ವೇದವ್ಯಾಸರಿಗೆ ಪನೊಂದುಲೇರು ಇರು ಅಂಚಿನ ಒಂಜಿ ಗ್ರಂಥ ನೀರು ರಚನೆ ಮನ್ಪುಡು ಪಂಡ ನೆತ್ತು ಉದ್ದೇಶವೇ ಇಟ್ಟು ಮಸ್ತ್ ಭಾವಾರ್ಥ ಅಂಡ ನೆಕ್ಸ್ಟ್ ಪನ್ಪೇರು ಪಡ ಹೂವೇ ಉಪ್ಪಡಿಗೆ ಅಂಡ ಭಗವಂತನ ಪಂಡ ಇಂದು ಇಜ್ಜಿ ಗುಣಗಾನ ಅವು ಹೆಚ್ಚಿನ ನಾಲೆಜ್ ಅಲ್ಲ ಅವು ಶೈನ್ ಆಪುಜಿ ತುಲೆ ನೈಷ್ಕರ್ಮ್ಯಮಪ್ಯಚ್ಯುತ ಭಾವವರ್ಜಿತಂ ನ ಶೋಭತೆ ಜ್ಞಾನಮಲಂ ನಿರಂಜನಂ ಕುತಾ ಪುನಃ ಶಶ್ವತ ಭದ್ರಮೀಶ್ವರೇ ನ ಚಾರ್ಪಿತಂ ಕರ್ಮ ಯದಪ್ಯ ಕಾರಣಂ ಆತ್ಮ ಸಾಕ್ಷಾತ್ಕಾರದ ಜ್ಞಾನ ಲೋಕ ಮೋಹಲೆರ್ದು ಮುಕ್ತವಾದುಪ್ಪುಡು ಆಂಡ ಅವು ಅಚ್ಯುತನಾಯನ ಭಗವಂತನ ಕಲ್ಪನೆರ್ದು ಮುಕ್ತ ಆದಿತ್ತಂಡ ಪಣ ದೇವರನ ಬಗ್ಗೆ ಇಜ್ಜಿಂಡ ಅವು ಶೈನ್ ಆಪುಜಿ ಎತ್ತು ಮಲ್ಲ ನಾಲೆಜ್ ಉಪ್ಪಡ ಇಟ್ಟು ದೇವರನ ಗುಣಗಾನ ಇಜ್ಜಿ ಅವು ದಾಲ ಕೆಲಸಗ ಬರ್ಪುನನೆ ಅಂಚದ ಕಾಮ್ಯ ಕರ್ಮಲು ಸಹಜವಾದೆ ದುಃಖಗ ಕಾರಣ ಅನಿತ್ಯ ಆಯ್ನವು ಅಚ್ಯುತ ಪ್ರಭುನ ಭಕ್ತಿಪೂರ್ವಕ ಸೇವೆಡ್ ಬಲಕೆ ಮನ್ಪನ ಪಕ್ಷಗ ಆ ಕರ್ಮದ ಪ್ರಯೋಜನ ಆಂಡಲ ದಾದ ತುಲೆ ಅಂಚಾದ ನಮ್ಮ ಇಟಿ ಇಂಚಿನ ಮಂತಲ ನಾವು ದಾಲ ಪ್ರಯೋಜನ ಆಪುಜಿ ಏನು ಪನ್ಪೇರು ನೆಕ್ಸ್ಟ್ ಪನ್ಪೇರು ನಾರದೇರು ಪನೊಂದು ಪೋಪೇರು ವೇದವ್ಯಾಸರು ತುಲೆ ಬಾರಿ ಪೊಲ್ಲುದ ಪಾತೆರನ್ನು ನಾರದೇರು ತಿರಿಪಾನ್ ಪೋಪೇರು ದಾದ ಪನ್ಪೇರು ಹೇ ವೇದವ್ಯಾಸರೇ ಈರ್ನ ದರ್ಶನ ಪರಿಪೂರ್ಣವಾದುಂಡು ಈರ್ನ ಯಶಸ್ಸುಲ ನಿಷ್ಕಲಂಕವಾದುಂಡು ಈರು ಸತ್ಯನಿತ್ಯರು ಬೊಕ ದೃಢವ್ರತೆರು ಅಂಚಾಯ್ನೆರ್ದಾವರ ಜನಸಾಮಾನ್ಯರೇನು ಪುರಾ ಲೋಕ ಬಂಧನರ್ದು ಪಾರು ಮನ್ಪೆರೆ ಇರು ಧ್ಯಾನಸ್ಥಿತರಾದ ಭಗವಂತನ ಲೀಲದ ಬಗ್ಗೆಲ ಚಿಂತೆ ಮನ್ಪೆರೆ ಸಾಧ್ಯ ತುಲೆ ವೇದವ್ಯಾಸರು ಸಾಮಾನ್ಯ ವ್ಯಕ್ತಿ ಹತ್ತಾರನ ನಾರದೇರೆ ಪನೊಂದುಲೇರು ಈರ್ನ ದರ್ಶನ ಎಂಚುನೋರು ಪರಿಪೂರ್ಣ ಪಣ ಇರು ಅತಾರಿ ಆ್ಯಕ್ಚುಲಿ ಧ್ಯಾನ ಟುಯರತ್ತೆ ಅವು ಸತ್ಯವಾಯಿನ ಘಟನೆ ಈರ್ನ ಯಶಸ್ಸುಲ ಎಂಚಿನೋಡು ಅವು ನಿಷ್ಕಲಂಕವಾಯಿನ ಇರು ಸತ್ಯ ನಿರತೆರು ಇರು ದೃಢವ್ರತೆರು ಅಂಚಾದ ಜನಸಾಮಾನ್ಯರೇನು ಪುರಾ ಲೋಕ ಬಂಧನರ್ದು ಪಾರು ಮನ್ಪೆರೆ ಇರು ಧ್ಯಾನ ಸ್ಥಿತರಾದ ಭಗವಂತನ ಲೀಲದ ಬಗ್ಗೆ ಚಿಂತನೆ ಮನ್ಪೆರೆ ಸಾಧ್ಯ ಉಂಡಿರು ನೆಕ್ಸ್ಟ್ ಪನ್ಪೆರು ಇರು ವರ್ಣಿಸಾರೆ ಬಯಸ್ಸುನ ಉವೇ ವಿಷಯ ಆವಡು ಅವು ಭಗವದ್ ದೃಷ್ಟಿರ್ದು ಭಿನ್ನ ಆದಿತ್ತಂಡ ತುಲೆ ದೇವೇರ್ನ ದೃಷ್ಟಿರ್ದು ಅವು ಬೇತೆ ಆದಿತ್ತಂಡ ಗಾಲಿರ್ದು ಪೀಡಿತವಾಯಿನ ಒಂಜಿ ಓಡ ದೋಣಿ ನೆಲೆ ತಲ್ಪಂದೆ ಕ್ಷೋಭೆಗೊಳ್ಳುನಂಚೆನೆ ಅವು ನಾಮರೂಪ ಪರಿಣಾಮಲೇರ್ದು ಪ್ರತಿಕ್ರಿಯೆನು ಉಂಡು ಮಂತದು ಮನಸ್ಸನ್ನೇ ಅವು ಕ್ಷೋಭೆ ಮನ್ಪುಣು ಮನಸ್ಸನ್ನೇ ಒಂಜಿ ತೊಂದರೆಗೆ ಅವು ಗುರಿಪಡಿಸವನು ಅಂಚದ ಭಗವಂತನ ವಿಷಯ ಒಂಜಿ ಫೋಕಸ್ ಬರ್ಪುನಂಚೆನೆ ಐನ್ ಪನ್ಪೇರು ದಯಪಂಡ ಈ ಕಲಿಯುಗದಕ್ಲು ತುಲೆ ಎಂಚಾಂದು ನಾರದೇರ್ ಪನೊಂದು ಪೋಪೇರು ಜನಕ್ಕಳು ಸಾಮಾನ್ಯವಾದ ಭೋಗದ ಕಡೆಗೆ ಮನಸ್ಸಿತ್ತನಕ್ಲು ಓಲು ಮಜಾ ಮನ್ಪುನೆ ಓಲು ಎಂಜಾಯ್ ಮನ್ಪುನೆ ಆ ವಿಷಯಡೆ ಅಕ್ಲು ತೊಡಗನಕ್ಲು ಈರು ಧರ್ಮದ ಪುದಡ್ ಆ ಜನಕ್ಲೇನು ಆ ದಿಕ್ಕಡೆ ಸಾಗಿಸಾರೆ ಪ್ರೋತ್ಸಾಹ ಕೊರ್ಲೆಕ ಅಣ್ಣು ಈ ರೀತಿ ಅಲ್ಪ ಮಾತ ಪಣ್ಣೆಂಚಿನ ಧರ್ಮ ಅರ್ಥ ಕಾಮ ಮೋಕ್ಷದ ಬಗ್ಗೆನೇ ಪಂತ ನೀರು ಬಾಕಿ ಪೂರ ಗ್ರಂಥ ಅಡ್ಲ ಅಂಚದ ಅಕ್ಲು ಆಲ್ರೆಡಿ ಇಂದ್ರಿಯ ತೃಪ್ತಿ ಐಟೆ ಆನಂದ ತೂಪುನಗ್ಲು ಈರ ಅಕ್ಲಿಗೆ ಎಡ್ಡೆ ಸಾದಿ ಮಂತು ಕೊರ್ಲೆಕಂಡು ಇಂದ್ರಿಯ ತೃಪ್ತಿ ದಾಡಿಪೋಯ್ರೆ ಅಂಚದ ಈರು ಧರ್ಮದ ಪುದಡ್ ಜನಕ್ಲೇನ ಆ ದಿಕ್ಕಡು ಸಾಗಿಸಾರೆ ಪ್ರೋತ್ಸಾಹನೆ ಕೊಡ್ತಾರೆ ಎಂದು ನಿಂದಾರ್ಥವಾಯಿನ ಇಂದು ಸರಿಯಾಯಿನತ್ತು ಮಾತ್ರವತ್ತು
ವಿವೇಚನೆ ಹಿಡ್ದಲ ಹೊರತಾಯಿ ನಾವು ಈರ ಅಕ್ಲಿಗೆ ಅಂಚ ಮಾರ್ಗದರ್ಶನ ಮನ್ಪುನೇರ್ದು ಅಕ್ಲು ಧರ್ಮದ ಪುದರ್ಡೆ ಅಂಚಿನ ಚಟುವಟಿಕೆ ನಡಪಾರು. ಅಕ್ಲಂದು ಧರ್ಮ ಅಂದು ಶಾಸ್ತ್ರ ಪಂತೇರು ಪಂಡದು ಅಕ್ಲ ಐನೇ ಮನ್ಪೇರು ಐತ ನಿಷೇಧಕ್ಕೆ ಗಮನ ಕೊರ್ಪುನೇ ಇಜ್ಜೇರು. ಪಣ ಅವು ಉದ್ದೇಶಗೋಸ್ಕರ ಇದೇನು ಮಂತನೆಂದು ಅಕ್ಲ ಇಟ್ ಅಂದು ಕೊರ್ಪುಜರು. ಪಣ ಅಕ್ಲು ಇಲ್ಪತುಲೆ ಇತ ಒಂಜಿ ಶಾಸ್ತ್ರ ಓದಲ್ನ ಪಣ ಕಲಿಯುಗದ ಕ್ಲೇಂಚ ಪಂಡ ಐಟು ಓಲು ನೆಗೆಟಿವ್ ಒಂಜಿ ಪಾಯಿಂಟ್ ಉಂಡು ಐಟೇ ಫೋಕಸ್ ಐತೆ ಉದ್ದೇಶನ ಅಕ್ಲ ಅರ್ಥ ಮಂತುನೆ ಐತೆ ಎದುರು ಪಿರೋ ತೂಪುಜರು. ಪಣ ಇದನ್ ದಾಯೆ ಪಂತೇರು ಮುಲ್ಪ ಐನ್ ತೂಪುಜರು ಅಂಚ ನಾರದೇರು ಪನೊಂದುಲ್ಲೇರು ವೇದವ್ಯಾಸರಿಗೆ ಏತು ಕ್ಲಿಯರ್ ಆದು ಅಕ್ಲ ಅಕ್ಲ ಐತ ನಿಷೇಧಕ್ಕೆ ಅಕ್ಲ ಗಮನ ಕೊರ್ಪುನ್ನೇ ಇಚ್ಚೇರು. ಅಕ್ಲ ಇಂದ್ರ ತೃಪ್ತಿ ಮನ್ಪುನೇಟೆ ತೊಳಗದುಪ್ಪೇರು. ನೆಕ್ಸ್ಟ್ ಅವ್ರು ಪನ್ಪೇರು ಪರಮ ಪುರುಷಗ ಒವ್ವೇ ಮಿತಿ ಇಜ್ಜಿ ಲೋಕ ಸುಖದ ಚಟುವಟಿಕೆಯಲ್ಲಿ ನಿವೃತ್ತವಾಯಿನ ಮಸ್ತ್ ನಿಪುಣವಾಯಿನ ವ್ಯಕ್ತಿ ಮಾತ್ರನೇ ಈ ಆಧ್ಯಾತ್ಮಿಕ ಮೌಲ್ಯದ ತಿಳುವಳಿಕೆಯನ್ನು ಪಡೆಯರೆ ಅರ್ಹ ಆದುಪ್ಪೆ. ತುಳು ಮಾತೆಲ್ಲ ಸರಿ ಸಾದಿರ್ ಬರ್ಪುಜರು. ಮಸ್ತ್ ನಿಪುಣ ವ್ಯಕ್ತಿ ಮಾತ್ರಗೆ ಆಧ್ಯಾತ್ಮಿಕ ಮೌಲ್ಯದ ತಿಳುವಳಿಕೆಯನ್ನು ಪಡೆಯರೆ ಅರ್ಹ ಆದುಪ್ಪೆ. ಆಂಡ ಲೋಕ ಮೋಹರ್ದು ಐನ್ ತೆರಿಯಂದನ ಪಂಡ ತೆರಿಯುನ ಸ್ಥಿತಿಟ್ಟು ಇಜ್ಜಂದನ ವ್ಯಕ್ತಿಲು ಇಪ್ಪೇರು ಪಂಡ ಮಾತೆರೆಗ್ಲೊಂದು ಅರ್ಥ ಆಪುಜಿ. ಇದು ಇಂಚಿಂಚ ಪಂಡ ಆಯ್ತಾ ಪಂಡ ಇತ್ತೆ ತುಲೆ ಒಂಜಿ ಪುಸ್ತಕ ರೈತ ಎಸೆನ್ಸ್ ಎಂಚಿನ ಮಾತೆರೆಗ್ಲ ಗೊತ್ತಾವಂತು. ಓಕೆ ಎಸೆನ್ಸ್ ಓದುವೆರು ಓದುಡು ಐದು ಎಂಚಿನ ಪಂಡ ಒಂಜೇ ವಿಷಯನ ಪತ್ತೊಂದು ಅಕ್ಲು ಇಂದ್ರ ತೃಪ್ತಿ ಮನ್ಪುನೆಟೆ ತೊಡಗೋಡ ಆಂಡ ಆಯ್ತ ಮಹಿನ ಉದ್ದೇಶನ ಅರ್ಥ ಮಂತೊನ್ನಕ್ಲು ಮಸ್ತ್ ಕಮ್ಮಿ ಜನ ಉಪ್ಪುನೆ. ಅಂಚಿನ ಅಕ್ಲೆಗೀರು ಪರಮ ಪುರುಷನ ಅಲೌಕಿಕ ಕಾರ್ಯಲ ವಿವರಿಸವಲಿ. ಆ ಮೂಲಕ ಅಕ್ಲೇನು ದಿವ್ಯ ಸಾಕ್ಷಾತ್ಕಾರ ಸಾದಿಗ ಕೊನೋಲೆ ಅಂಚಿನ ಅಕ್ಲೇನು ಅಣ್ಣ ಮಾತೆರೆಲ್ಲ ಸಾಧ್ಯ ಇಚ್ಚಿ ಪಂಡ ಅಕ್ಲ ಐತ ಇದೇನೆಂದು ಮನ್ಪೇರು ಅಣ್ಣ ತುಲೆ ಮಲ್ಪ ಒಂಜಿ ಶ್ಲೋಕ ಪ್ರಭುಪಾದ ಒಂದು ನಾರದೇರ್ ಪನ್ನ ಶ್ಲೋಕನ್ ಪ್ರಭುಪಾದ ಮೂಜಿ ಜಾಗೆಡ್ ಭಗವದ್ಗೀತೆಡ್ ಪನ್ಪೇರು. ಮೂಜಿ ಜಾಗೆಡ್ 2ನೇ ಅಧ್ಯಾಯದ 4ನೇ ಶ್ಲೋಕ ಬೊಕ್ಕ 6ನೇ ಅಧ್ಯಾಯದ 4ನೇ ಶ್ಲೋಕ 3ನೇ ಅಧ್ಯಾಯದ 5ನೇ ಶ್ಲೋಕ ಭಗವದ್ಗೀತೆ ತುಲೆ ಐದು ಭಾವಾರ್ಥರ ಪ್ರಭುಪಾದ ಈ ಶ್ಲೋಕನ್ ಕೋಟ್ ಮನ್ಪೇರು. ದಾಯಪಂಡ ಪಣ ಭಗವಂತನ ಆಶ್ರಯ ಗೆತ್ತೊಂಡ ನಮಕ್ ದಾ ಲಾಸ್ ಇಜ್ಜಿ ನಮಗೆ ಗೊತ್ತಾಗ ತ್ಯಕ್ತ್ವಾ ಸ್ವಧರ್ಮಂ ಚರಣಾಂಬುಜಂ ಹರೇರ್ ಭಜನ್ನ ಪಕ್ಕೋ ತಪತೆ ತತೋ ಯದಿ ಯತ್ರ ಕ್ವ ಬಾಭದ್ರಮಭೂದ ಮುಷ್ಯ ಕಿಂ ಕೋ ವಾರ್ತ ಆಪ್ತೋ ಭಜತಾಂ ಸ್ವಧರ್ಮತಃ. ಭಗವಂತನ ಭಕ್ತಿ ಸೇವೆ ಮನ್ಪುನ ಸಲುವಾದ ತನ್ನ ಲೌಕಿಕ ವೃತ್ತಿನ ಬುರ್ದು ಕೊರ್ನ ವ್ಯಕ್ತಿ ಕೆಲವರ ನನಲ ಅಪಕ್ವ ಸ್ಥಿತಿಟ್ ಇಪ್ಪುನಗ ಪತನಾವೇ ಆಂಡಲ ಆಯ್ ವಿಫಲಾಪುನ ಅಪಾಯ ಇಜ್ಜಿ ನೆಕ್ ಪ್ರತಿಯಾದ ಭಕ್ತೆ ಆವಂದನ ವ್ಯಕ್ತಿ ಆಯನ ಲೌಕಿಕ ವೃತ್ತಿನ ಪೂರ್ಣವಾದ ನಿರತ ಆದಿತ್ತನಲ ಐದು ಪ್ರಯೋಜನ ಇಜ್ಜಿ ತುಲೆ. ನಾರದೇರ್ ಪನ್ಪೇರು ಇದೆ ನಮ್ಮ ಇದೇನು ಎಂಚ ಅರ್ಥ ಮಂತು ನೋಡಿ ಸಿಂಪಲ್ ಆದ ಅರ್ಥ ಮಂತು ಅದಕ್ಕೆ ಈ ಶ್ಲೋಕ ಇದೇನು ಮತ್ತು ಪೂರ ಪಂಡ ಕೆಲವರು ಕನ್ಫ್ಯೂಸ್ ಆದ್ಬಿಡ್ಪೇರು ಅಂಚೆ ಸಿಂಪಲ್ ಅರ್ಥ ಇರೆ ಪನ್ಪೆ ಪಂಡ ನಾರದೇರ್ ಪನ್ಪುನೆ ಇದೆ 2 ವ್ಯಕ್ತಿ ಉಳ್ಳೆ ಒರೇದಾದ ಮಂತೆ ಪೂರ ಬುರ್ದು ಭಗವಂತನ ಆಶ್ರಯ ಗೆತ್ತೊಂಡೆ ಬುಕ್ಕೋರಿಗೆ ಆಯ್ ದೇವರನ ಆಶ್ರಯ ಗೆತ್ತು ಅಂಜೆ ಆಯ್ ಫುಲ್ಲು ಆಯನ ಫ್ಯಾಮಿಲಿ ತೂಪನ ಅವು ತೂಪನ ಭಾರಿ ಎಡ್ಡೆಡ್ ಮಂತೆ ಅಂಚದ ಇತ್ತೆ ಆ ಭಕ್ತಿಗೆ ಬತ್ತೆ ವರ ಪೂರ ಮಂತದ ದೇವರನ ಸಂಪೂರ್ಣ ಆಶ್ರಯ ಗೆತ್ತೊಂಡೆ ಆಂಡ್ ಐದು ಪತನ ಆಯ್ ಒಂತ ಟೈಮ್ ಕರಿನಾಗ ಐ ಬುಡ್ದು ಪೋದ ಐ ದುಂಬುದ ಲೆಕ್ಕನ ಆಯ್ ಅಂಚೇತು ಅಪ್ಪ ನಮ್ಮ ಇಸ್ಕೊಂಡ್ಲ ತುಪ್ಪ ಅಂಚಾದ ಆ ನಾರದೇರ್ ಪನ್ಪರೈಟ್ ಏರ್ ಬೆಟ್ರ್ ಪಂಡ ಐ ಅಪಕ್ವ ಸ್ಥಿತಿಟ್ ಪಂಡ ಪಕ್ವ ಆಯ್ಜೆ ಭಜನ್ನ ಅಪಕ್ವ ಮುಲ್ಪ ನಾರದೇರ್ ಪನ್ಪೇರು ಆಯ್ ಬೆಟ್ರಿಗೆ ಭಕ್ತಿಡ್ ಬತ್ತು ದೇವರನ ಆಶ್ರಯ ಗೆತ್ತೊಂದು ಚೂರು ಮಂತದ ಬೊಕ್ಕ ಆಯ್ ಬುಡ್ದು ಪೋಯೋಲ್ಲತ್ತೆ ಆಯ್ ಬೆಟ್ರು ಬಾಕಿ ಆಯ್ ವೃತ್ತಿ ಜೀವನ ಅಡಿತ್ತದು ಭಾರಿ ಫ್ಯಾಮಿಲಿ ಎಡ್ಡೆಡ್ ಅವು ಮತ್ತುಯೇ ಅಣ್ಣ ದೇವರನ ಆಶ್ರಯ ಗೆತ್ತೊಂಜೆ ಆಯ್ನ ದೇರ್ ಬೆಟ್ರು ಪತನ ಆಯ್ನೇ ಬೆಟ್ರು ಅಧ್ಯಾತ್ಮ ಬತ್ತದ ಅಣ್ಣ ಆಯ್ಗದ ಲಾಸ್ ಆತಜಿ ದೇವರ ಆಯ್ನ ರಕ್ಷಣೆ ಮನ್ಪರ ಅತ್ತು ಸೇವೆ ಮಂತಿತ್ತು ತುಲೆ ಅವು ಯಾಪಲ್ ಆಯ್ನ ಶಾಶ್ವತವಾಯ್ನ ಅಕೌಂಟ್ ಡೋರಿ ಅಂಚ ನೆಕ್ಸ್ಟ್ ಪನ್ಪೇರು ಅತ್ಯಂತ ಮಿತ್ತದ ಬ್ರಹ್ಮಲೋಕರ್ದು ತೀರ್ಥದ ಪಾತಾಳದ ಅಡೆಮುಟ್ಟ ಅಲೆಂಡಲ ದುರ್ಬಲ ಆದುಂಡ
ಅಂಚಿನ ಉದ್ದೇಶ ಸಾಧನೆಗೆ ಮಾತ್ರನೇ ಬುದ್ಧಿವಂತಿರ್ಬೇಕ. ತತ್ವಸ್ವಾಸಕ್ತರು ತತ್ವಾಸಕ್ತರು ಆಯ್ನಕ್ಲು ಪ್ರಯತ್ನ ಮನ್ಪೊಡಿಗೆ. ತುಲೆ ಪೊಕ್ಕಡೆ ಜೀವನಾಡು ಗಾಡಿ ಮೋಟಾರ್ ಬಂಗ್ಲೆಗೋಸ್ಕರ ನಾಯಿ ಬಂಗ ಬತ್ಲೆಕ್ಕ ಬಂಗ ಬರ್ಪೇರು ಮತ್ತೆ ನಾಯಿ ಬೆಂದು ಲೆಕ್ಕ ಆಂಡ ಭಾಗವತ ನಾರದೇರ್ ಪನ್ಪೇರು ನಮಕ್ ತುಲೆ ಭಾರಿ ಎಡ್ಡೆ ಉಪದೇಶ. ಅತ್ಯಂತ ಮಿತ್ತದ ಬ್ರಹ್ಮಲೋಕದ ಬತ್ತನ ಅತ್ಯಂತ ತೀರ್ಥದ ಪಾತಾಳ ಮುಟ್ಟ ನಮ್ಮ ಅಲೆಂಡಲ ತಿರ್ಗಂಡಲ ಓ ದುರ್ಲಭವಾದುಂಡ ಅಂಚಿನ ಉದ್ದೇಶ ಸಾಧನೆಗೆ ಮಾತ್ರನೇ ಬುದ್ಧಿವಂತಿರ್ಬೇಕ. ತತ್ವಾಸಕ್ತರು ಆಯ್ನಕ್ಲು ಪ್ರಯತ್ನ ಮನ್ಪೊಡು. ಇಂದ್ರಿಯ ಭೋಗದ ತಿಕ್ಕುನ ಸುಖದ ಬಗ್ಗೆ ಒಂಜಿ ಪಾತೆರ ನಮ್ಮ ಬಯಸ್ಜಿಂಡ್ಲ ಕಾಲಾನಂತರ ನಮಕ್ ಎಂಚಿನ ದುಃಖ ಪ್ರಾಪ್ತಿ ಆವಡ ಅಂಚಿನೇ ವಿಷಯ ಸುಖಲ ಕಾಲಾನಂತರ ನಮಕ್ ಆಟೋಮ್ಯಾಟಿಕ್ ತಿಕ್ಕು ನಾರದೇರ್ ಪನೊಂದುಲ್ಲೇರು ನಮ್ಮ ಜೀವನ ಡೊಯ್ಕ್ ಪ್ರಯಾಸ ಮನ್ಪೊಡಿಗೆ ಓ ದುರ್ಲಭ. ಇಡೀ ಮಿತ್ತು ಲೋಕ ತೀರ್ತು ಲೋಕ ಮಟ್ಟ ಓ ದುರ್ಲಭ ಉಂಡ ಐಕೋಸ್ಕರ ನಮ್ಮ ಪ್ರಯತ್ನ ಮನ್ಪೊಡಿಗೆ ಜೀವನ ಐನು ಪ್ರಾಪ್ತಿ ಮನ್ಪೇರು. ಬೊಕ್ಕ ನಾರದೇರ್ ಪನ್ಪೇರು ತುಲೆ ಇಂದ್ರಿಯ ತೃಪ್ತಿಗೋಸ್ಕರ ಈಗ ಪ್ರಯತ್ನ ಬರೋಡು ನಿಜ್ಜಿಗೆ ನಮ್ಮ ಕರ್ಮಾಡಿ ಇತ್ತನ ಉಂಡತೆ ನಮಕ ದುಃಖಲ ಬರ್ಪುಂಡು ಸುಖಲ ಬರ್ಪುಂಡು. ನಾರದೇರೇತ್ ಪೊರ್ಲು ಪನ್ಪೇರು ತುಲೆ ಇಂದ್ರಿಯ ಭೋಗದ ತಿಕ್ಕುನ ಸುಖದ ಬಗ್ಗೆ ಒಂಜಿ ಪಾತೆರ ನಮ್ಮ ಇಚ್ಛೆ ಮಂತ್ಜಿಂಡಲ ಟೈಮ್ ಆಯ್ನೆರ್ದು ಬೊಕ್ಕ ನಮಕ್ ಎಂಚ ದುಃಖ ಪ್ರಾಪ್ತಿ ಆವಡ ಅಂಚೆನೆ ವಿಷಯ ಸುಖಲ ಟೈಮ್ ಆಯ್ನೆರ್ದು ಬೊಕ್ಕ ನಮಕ್ ಪ್ರಾಪ್ತಿ ಆಪುಂಡು. ಆ ವಿಷಯ ನಮ್ಮ ಗೊಂದಲಗ್ ಬೂರೋಡು ಪಂಡದು ಇಜ್ಜಿ. ನೆಕ್ಸ್ಟ್ ಪನ್ಪೇರು ಪ್ರಿಯ ವ್ಯಾಸ ಮಹರ್ಷಿಲೆ ಶ್ರೀಕೃಷ್ಣನ ಭಕ್ತೆ ಕೆಲವರ ಇಂಚಿನಾನಲ ಒಂಜಿ ಕಾರಣರ್ದು ಪತನ ಆಯಂಡಲ ಆಯ ಖಂಡಿತವಾದ್ಲ ಬಾಕಿ ಕಾಮ್ಯ ಕರ್ಮದಂಚೆನೆ ಲೋಕ ಜೀವನ ತೊಡಗುಜೆ. ತುಲೆ ದೇವರನ ಭಕ್ತರು ಇಂಚಾಂಡಲ ಓ ಒಂಜಿ ಕಾರಣದ ಆಯ ಪತನ ಆಯಂಡ ಪತನ ಆಪುನಕ್ಲು ಉಲ್ಲೇರು ಏತೋ ಆಂಡಲ ಆಯ ಲೋಕ ಜೀವನ ತೊಡಗುಜೆ. ದಾಯಪಂಡ ವರ ಭಗವಂತನ ಪಾದ ಕಮಲದ ಸವಿ ಅನುಭವಿಸೈನಾಯೆ ಆ ಆನಂದೋನ್ಮಾದನೆ ಕುಡ ಕುಡ ಸವಿಯುನತ್ತಂದೆ ಬೇತೆ ಒಯ್ಲ ಆಯ್ ಮನ್ಪಯೆ ಪಂಡ ಆಯ್ಗ ಆ ಭಕ್ತಿದ ಆ ರುಚಿ ಉಂಡತೆ ಅವು ಯಪ್ಪಗಲ ಆಯ್ಗ ನೆನೆಪೊರಿ ಉಂಡು. ಭಕ್ತಿ ಸೇವೆಡಿ ಎಂಚಿನ ಆನಂದ ಉಂಡು ಅಂಚದ ಆಯ್ನಾಯ್ ನೆನೆಪು ಮನ್ಪಯ್. ನೆಕ್ಸ್ಟ್ ಸ್ವಯಂ ಪರಮ ಪುರುಷನೇ ಸಮಸ್ತ ವಿಶ್ವ ಆದಿತ್ತಂಡಲ ಆರು ಐದು ಪ್ರತ್ಯೇಕ ಆದುಲ್ಲೇರು. ಈ ವಿಶ್ವ ಆರ್ನೇರ್ದೆ ಮೂರ್ದುಂಡು ಅತ್ತಂದೆ ದುವೆ ಪ್ರಳಯ ಆಯ್ನೆರ್ದು ಬೊಕ್ಕಲ ಆರ್ನೊಳಯೆ ಸೇರುಂಡು ನಿಕ್ಲು ಇದೇನ್ ಮಾತ ತೆರಿಯೊಂದರ್ ಇರು ಇದನ್ ಮಾತ ತೆರಿಯೊಂದರ್ ಪಂಡ ವೇದವ್ಯಾಸರಿಗೆ ಗೊತ್ತುಂಡು ಯಾನ್ ಇರೆಗ್ ಸಾರಾಂಶನಾತೆ ಪಂಡದು ಬುರ್ತೆ ಯಾನ್ ಇರೆಗ್ ದಾದ ಪಂಡದು ಬುರ್ತೆ ಪಂಡ ಎತ್ತ ಸಾರಾಂಶನ ನಾರದ್ ಮುನಿ ಪನ್ಪೇರು ಯಾನ್ ಪಂಡದು ಬುಡ್ತೆ ಅಂಚ ತುಲೆ ಒಂಜಿ ವಿಷಯ ಮಾತೆರೆಗ್ಲ ಯಾನ್ ಚಾಟ್ ಬಾಕ್ಸ್ಡ್ ಒಂಜಿ ಲಿಂಕ್ ಶೇರ್ ಮನ್ಪವೆ ನೀವು ಒಯ್ತ ಪಂಡ ನಮ್ಮ ನೆತ್ತ ಗ್ರೂಪ್ ಮಂತ ಫ್ರೈಡೆ ನಮ್ಮ ಒಂಜಿ ಚಾಪ್ಟರ್ದ ಕ್ಲಾಸ್ ಆಪುನದೆ. ಒಂಜಿ ಚಾಪ್ಟರ್ ಪಂಡ ಭಾಗವತಡ್ ನಮ್ಮ ಒಂಜಿ ಅಧ್ಯಾಯದ ಬಗ್ಗೆ ಕ್ಲಾಸ್ ಮನ್ಪ ಐತ ಬಗ್ಗೆ ಯಾನ್ ಆ ನೆತ್ತ ಲಿಂಕ್ ಮುಲ್ಪ ಶೇರ್ ಮನ್ಪೆ ಅಂಚ ನಮ್ಮ ದಾದ ಮಾತಿರ್ಲ ಏರು ಈ ಗ್ರೂಪ್ ಇಜ್ಜರ್ ಅಕಲ್ ದಯದಿದ್ದು ಈ ಗ್ರೂಪ್ ಜಾಯಿನ್ ಅಲ್ಲವೇ. ಹರೇ ಕೃಷ್ಣ. ಒಂದು ನಿಮಿಷ ಶೇರ್ ಮನ್ಪೆ ಅಂಚದು ದಯಪಂಡ ನಮ್ಮ ಕ್ಲಾಸ್ ಆಯ್ನೇರ್ದು ಬುಕ್ಕ ಯಾನು ಪಂಡ ಆ ಗ್ರೂಪುಡು ಲಿಂಕ್ ಶೇರ್ ಮನ್ಪೇವೆ ಪಂಡ ನೆಟ್ಟು ಎಕ್ಸಾಮ್ ಉಪ್ಪುಂಡು ಒಂಜಿ ಅಧ್ಯಾಯದ ಮಿತ್ತುಡು ನೆತ್ತ ಎಕ್ಸಾಮ್ ಉಪ್ಪುಂಡು ಐನ್ ಮಾತೇರ್ಲ ಅಟೆಂಡ್ ಮನ್ಪ್ಲೆ ಅಂಚದು ಭಾಗವತ ಮಸ್ತ್ ಇಂಪಾರ್ಟೆಂಟ್ ನಮಕ್ ಮಾತೆರೆಗ್ಲ ಗೊತ್ತು ನಮ್ಮ ಗಡಿ ಗಡಿ ಕ್ಲಾಸ್ಡ್ ಕೇನ್ ಬಂಚದ ಐನ್ ತಿರಿಯೋಡಿಗೆ ನಮ್ಮ ಭಾಗವತ ನಮ್ಮ ಎತ್ತು ಆಸಕ್ತಿ ತೋಜ ಆತ ಎಡ್ಡೆ ಐಟ್ ಆತ ನಮ್ಮ ಪ್ರಗತಿ ಸಾಧಿಸೋರು ಅಂಚದ ಕಲಿಯುಗಡ್ ಈ ಭಾಗವತ ನೇರು ಸ್ವೀಕಾರ ಮನ್ಪೇರು ಅಕ್ಲೆಗ್ ಭಗವಂತಡ ಜ್ಞಾನ ಭಕ್ತಿ ವೈರಾಗ್ಯ ಪೂರಲ ಅಕ್ಲೆಗ್ ಎಂಚಿನ ಬೋರ್ಡು
ಅಪೂರ ಲಾಕ್ಲೆಗ್ ಪ್ರಾಪ್ತಿ ಅಪ್ನಂಚ ತುಲೆ ಇನ್ ಚಾಟ್ ಬಾಕ್ಸ್ ಇತ್ತು ಪಾಡೊಂದು ಲೇರ್ ಗ್ರೂಪ್ ಇಜ್ಜಾರ ಅಕಲ್ ಜಾಯಿನ್ ಆಲೆ ಅವೇ ಈ ಗ್ರೂಪ್ ಗುದಾಯ ಪಣ್ಣೆಟ್ಟೆ ಐತ ಲಿಂಕ್ ಕಡಪಾವನೆ ಅವೇ ಹರೇ ಕೃಷ್ಣ ಅಂಚದು ಇತ್ತೆ ನಮ್ಮ ಈ ಬೆರ್ದಾದ ಪನ್ಪೇರು ನಾರದೇರ ವೇದವ್ಯಾಸರಿಗೆ ಒಂಜೊಂಜಿ ವಿಷಯನ ತೆರಿಪಾವನ್ ಪೋಪೇರು ಹರೇ ಕೃಷ್ಣ ಓಕೆ ಮಾತಾಜಿಲ ಕಡಪಾಯರು ಓಕೆ ಐಟು ಜಾಯಿನ್ ಆಲವೇ ಹರೇ ಕೃಷ್ಣ ಇಜ್ಜರು ಮಾತೆಲ್ಲ ಜಾಯಿನ್ ಆಲೆ ಅಂಚದ ನಾರದೇರು ಸಾರಾಂಶನ ಕೊರ್ದು ಬಿಡ್ಪೇರು ವೇದವ್ಯಾಸರಿಗೆ ಇರಿಗೆ ದಾಯ ಬೇಜಾರ ಆತನು ಈರು ಪರಿಪೂರ್ಣವಾಯಿನ ದರ್ಶನ ಶಕ್ತಿ ಇತ್ತನಾರು ಪರಮಾತ್ಮನ ಸ್ವರೂಪ ನೀರೇ ತಿರಿಯುನಾರು ದಾಯಪಂಡ ಈರು ಭಗವಂತನ ಶಕ್ತಿಯ ರೋಪಿತ ಅವತಾರ ಆದುಲ್ಲ ತುಲೆ ಭಾಗವತರ ಸ್ಪಷ್ಟ ಆಪುಣ ಪುನಃ ಶಕ್ತ್ಯಾರೋಪಿತ ಅವತಾರ ಆದುಲ್ಲ ಈರು ಜನ್ಮರಹಿತ ಆಂಡಲ ಪೂರಾ ಜನಕಲ ಕಲ್ಯಾಣಗೋಸ್ಕರ ಈ ಲೋಕದ ಅವತಾರ ಮಂತದಾರು ತುಲೆ ವೇದವ್ಯಾಸರ ಬೈದನೆ ನಮ್ಮ ಮಾತಿನ ಕಲ್ಯಾಣ ಇತ್ತೆ ನಮಕೊಂಜಿ ಋಣ ಉಂಡು ಕೇನ್ ಬತ್ತೆ ಋಷಿ ಋಣ ಓಕೆ ಋಷಿ ಋಣ ಪಂಡ ಋಷಿ ವೇದವ್ಯಾಸರು ನಾವು ಪೂರ ಎಕ್ಲ ದಾದ ಕೊಡ್ತೇರು ಶಾಸ್ತ್ರ ಕೊಡ್ತೇರು ನಮ್ಮ ಉದ್ಧಾರಗೋಸ್ಕರ ನಾರದೇರ್ ಪನ್ಪುಂತುಲೆ ಆಂಡಲ ಪುರಾ ಮಾನವೇರ್ನ ಕಲ್ಯಾಣಗಿರಿ ಈ ಲೋಕದ ಅವತಾರ ಮಂತು ಬತ್ತಾರ ಅಂಚಾಯನ ಹಿಡ್ದ ಅವರ ಪರಮ ಪುರುಷನಾಯನ ಶ್ರೀಕೃಷ್ಣನ ದಿವ್ಯ ಲೀಲೆಯನ್ನು ಹೆಚ್ಚ ಸ್ಪಷ್ಟವಾದ ಇರ ವರ್ಣನೆ ಮನ್ಪುಲೆ ಪನ್ಪೆ ಅಂಜದ ಜ್ಞಾನ ಸಾಧನೆದ ನಿಶ್ಚಿತ ಉದ್ದೇಶದ ಪಂಡ ತಪಸ್ಸು ವೇದಾಧ್ಯಯನ ಯಜ್ಞ ಸ್ತೋತ್ರ ಪಠನ ಬೊಕ ದಾನ ಕಡೆಟ್ ಒಂದು ಉತ್ತಮ ಕಾವ್ಯಲೇರ್ದು ವರ್ಣಿತ ಆಯ್ನ ಭಗವಂತನ ಅಲೌಕಿಕ ನಿರೂಪಣೆಡು ಲಾಸ್ಟ್ ಆಪುಂಡು ಇದೇನು ವಿದ್ವಾಂಸರು ಖಚಿತವಾದ ತೀರ್ಮಾನ ಮಂತದೇರು ಅಜ ನೆಕ್ಸ್ಟ್ ನಾರದೇರು ಪನ್ಪುನ ಆರ್ನ ಪೂರ್ವಜನ್ಮದ ಕತೆ ನಾರದೇರು 22ನೇ ಶ್ಲೋಕದ ಬತ್ತನ 23ನೇ ಶ್ಲೋಕದ ಬತ್ತನ 31ನೇ ಶ್ಲೋಕ ಮುಟ್ಟ ಆರ್ನ ದುಂಬುದ ಜನ್ಮದ ಕತೆ ಪನ್ಪೇರು ಅಂಚದು ತುಲೆ ಯಾರು ಪನ್ಪುನ ಕತೆ ನಾರದೇರೆ ವೇದವ್ಯಾಸರ ಪನ್ಪುನೆ ಯಾನ ದುಂಬುದ ಕಲ್ಪಡ್ಪಣ ಬ್ರಹ್ಮನ ಒಂಜಿ ದಿನಕ್ಕೆ ದುಂಬು ಯಾನ ಉರಿಯ ಒಂಜಿ ದಾಸಿನ ಮಗೆ ಪುಟ್ಟುದಿದ್ದೆ ಆ ದಾಸಿ ವೇದ ತತ್ವಲೇನು ಆಚರಿಸೋಂದಿತ್ತನ ಬ್ರಾಹ್ಮಣರೇನು ಸೇವೆಡು ಇತ್ತರಿಗೆ ಆ ಬ್ರಾಹ್ಮಣರು ಬರ್ಸದ ಚಾತುರ್ಮಾಸ್ಯದ ಅವಡಿದು ಒಟ್ಟಿಗೆ ಇತ್ತರು ಅಪ್ಪಗ ಯಾನ ಅಪ್ಪಗ ಆ ಪರಿಚಾರ ಮಂತೊಂದಿತ್ತೆ ಪಂಡ ಅರೆಗ್ಲ ಹೆಲ್ಪ್ ಮಂತೊಂದಿತ್ತಾರೆ ಆರ್ಲ ಅಕ್ಲ ಸೇವೆ ಮಂತೊಂದಿತ್ತಾರೆ ಆ ವೇದಾಂತನುಯಾಯಿ ನಕ್ಲು ಸ್ವಭಾವರ್ದ ನಿಷ್ಪಕ್ಷಪಾತಿ ನಕ್ಲು ಆಂಡಲ ಅಕ್ಲು ಕರುಣ ಕಾರಣ ಇಜ್ಜಂದೇನೆ ಎನ್ನ ಮಿತ್ ಅನುಗ್ರಹ ಮಂತೆರಿಗೆ ನಾರದೇರ್ನ ಮಿತ್ ಅನುಗ್ರಹ ಮಂತೆರಿ ಯಾನ ಆತ್ಮ ನಿಗ್ರಹಿ ಯಾದಿತ್ತೆ ಬಾಲೆ ಆದಿತ್ತಂಡ ಪಂಡ ನಾರದೇರ್ ಪನ್ಪಿರಿ ಯಾನ ಎಲ್ಲಿಯ ಬಾಲೆ ಆದಿತ್ತನ ಉಡುಗೆ ಆದಿತ್ತಂಡಲ ಗುಬ್ಬುನೇಟು ಮನಸ್ಸು ಕೊರ್ದು ಇಜ್ಜಂಡು ಎಂಡ ತುಂಟತನ ಇಜ್ಜಂಡು ಅಗತ್ಯದ ಜಾಸ್ತಿ ಅನ್ನ ಪಾತೇರೊಂದ್ಲೆ ಇಜ್ಜಂಡು ನಾರದೇರಿತ್ತು ತೆಡ್ಡೇತ್ತರು ನಮ್ಮ ಮುಲ್ಪ ಗೊತ್ತಾಪಣ ಅಂಚದು ಒಂಜಿ ಸಲ ಮಾತ್ರ ಯಾನು ಆ ಮಹರ್ಷಿನ ಕಳೆದ ಒಪ್ಪುದು ಅಕಳ ಒಪ್ಪಿಗೆ ಪಡೆದು ಅಕಳ ಭೋಜನ ಮಂತದು ಒರಿನ ನೀನು ವನಸ್ಮಂತೆ ತುಲೆ ಈ ಶ್ಲೋಕದ ಏನು ಪನ್ಪೇರು ಉಚ್ಚಿಷ್ಟಲೇಪಾನನುಮೋದಿತ ದ್ವಿಜೇ ಸತ್ಕೃತ ಭುಂಜೆ ತದಾಪಸ್ತ ಕಿಲ್ಬಿಷ ಇವಂ ಪ್ರವೃತ್ತಸ್ಯ ವಿಶುದ್ಧ ಚೇತಸ ತದ್ಧರ್ಮ ಏವಾತ್ಮ ರುಚಿ ಪ್ರಜಾಯತೆ ಹೊರ ಒಂಜಿ ಸಲ ಯಾನು ಆ ಮಹರ್ಷಿನ ಅಕ್ಲ ಒಪ್ಪಿಗೆ ಪಡೆದು ಅಕ್ಲ ಆಜ್ಞೆ ಪಡೆದು ಭೋಜನ ಉರಿನೇನು ಯಾನ್ ಒನ್ಸ್ಮಂತೆ ಅಂಚ ಮಂತನೇಡ್ದು ಎನ್ನ ಸಮಸ್ತ ಪಾಪಲ ಪರಿಹಾರ ಅಂಚದು ಎನ್ನ ಹೃದಯ ಶುದ್ಧ ಅಂಡು ಆ ಉಚ್ಚಿಷ್ಟನ ಸ್ವೀಕಾರ ಮಂತನ ಪಂಡ ಬ್ರಾಹ್ಮಣರೇರು ಭಗವಂತನ ಶುದ್ಧ ಭಕ್ತರು ವನಸ್ ಮನ್ಪೇರು ಐನ ಅಕ್ಲು ಐನ್ ಪನ್ಪೇರು ಉಚ್ಚಿಷ್ಟಾನ್ ಪಂಡ ಐನು ಒಂದು ಎಂಜಲು ಒಂದು ಪನ್ಪುಜೇರು ಮಡೆ ಅಂದು ಪನ್ಪುಜೇರು ನಮ್ಮ ತುಳುಟ್ ಮಡೆ ಪನ್ಪ ಕನ್ನಡ ಎಂಜಲು ಒಂದು ಪನ್ಪತೆ ಅಂಡ ಅಂಚಿನ ಶುದ್ಧ ಭಕ್ತರು ತಿನ್ನವು ದಾದಾಪುನ ಪ್ರಸಾದಗೆ ಮಹಾಪ್ರಸಾದ ಅನ್ಲೆಪ್ಪ ಅಂಚದ ಐನ್ ತಿಂದು ನೆಡ್ದು ಅರ್ನ ಹೃದಯ ಶುದ್ಧ ಅಂಡಿಗೆ ಅಪ್ಪಗ ಅಲೌಕಿಕ ಜ್ಞಾನಿನಕ್ಲ ಸ್ವಭಾವ ಅರೆಗೆ ಆಕರ್ಷಿತ ಅಂಡಿಗೆ ಪಂಡ ಅರೆಗೆ ಭಾರಿ ಇಂಟ್ರೆಸ್ಟ್ ಬರ್ತಂದು ದೇವರನ ಬಗ್ಗೆ ತೆರಿವು ನೆಡ್ದು ಅಂಜದು ಹೇ ವೇದವ್ಯಾಸರೇ ಆ ವೇದಾಂತಿನಕ್ಲ ಸಂಪರ್ಕ ಬೊಕ್ಕ ಕರುಣೆರ್ದು ಶ್ರೀಕೃಷ್ಣನ ಆಕರ್ಷಿಕ ಲೀಲೆದ ವರ್ಣನೆನಾನು ಆಲಿಸಯೇ ಲಕ್ಷ್ಯ ಕೊಡ್ದು ಆಲಿಸವನ್ನಂಚೆನೆ
ಆ ದೇವೋತ್ತಮ ಪರಮಪುರುಷನ ಬಗ್ಗೆ ಶ್ರವಣ ಆಸಕ್ತಿ ಪಜ್ಜೆಗಳ ಜಾಸ್ತಿ ಅವನು ಇತ್ತನಿಗೆ ಪಣ ಅರೆಗ ದೇವೇರ್ನ ಬಗ್ಗೆ ನನಲಕ್ಕೆ ನೋಡಿ ಇಂಕ ನನಲಕ್ಕೆ ನೋಡಿ ಪನ್ಪುನ ಆಸೆ ಜಾಸ್ತಿ ಅವನಿತ್ತನೆ. ಏ ಮಹಾಮುನಿಕ್ಲೆ ಇಂಕ್ ದೇವೋತ್ತಮ ಪರಮಪುರುಷನ ಬಗ್ಗೆ ಅಭಿರುಚಿ ಪುಟ್ನ ಕೂಡಲೇ ಆರ್ನ ಬಗ್ಗೆ ಪನ್ಪುನ ಆಸಕ್ತಿ ದೃಢ ಕೇನುನ पण इंग केनून आसक्ति दृढांड एन्न अभिरुचि बोलेनंचेने भगवंत बೊಕ ಯಾನ್ ರಡ್ಡು ಜನಲ ಅಲೌಕಿಕ ಪಣದ ಇಂಕ್ ಗೊತ್ತಾಂಡ್ ಎನನ್ ಆವರಿಸದಿತ್ತನ ಜಡ ಬೊಕ್ಕ ಸೂಕ್ಷ್ಮವಾಯಿನ ಆವರಣ ಬೊಕ ಎನ್ನ ಅಜ್ಞಾನ ಮಾತ್ರನೇ ಸ್ವೀಕರಿಸೈನ ಪನ್ಪುನ ಅರಿಯಾಂಡ್ ಎನ್ನ ಅಜ್ಞಾನಡ್ ಮಾತ್ರನೇ ಸ್ವೀಕರಿಸೈನ ಪನ್ಪುನ ಅರಿವನ್ ಪಣೆ ಯಾನ ಅಜ್ಞಾನಡು ಲೇ ಪಣೆ ಯಾನಿ ಶರೀರತ್ ಯಾನ ಆತ್ಮ ಪನ್ಪುನ ಅರೆ ಗೊತ್ತಾಂಡಿಗೆ ಅಂಚದು ಇಂಚ ಬರ್ಸದ ಟೈಮ್ ಶರತ್ಕಾಲ ಚಾತುರ್ಮಾಸೆ ಮುಗಿದ ರಡ್ಡು ಋತುಲೆಡ್ ಮಹಾತ್ಮೆರಾಯಿನ ಋಷಿನಕ್ಲು ಸ್ವಾಮಿ ಶ್ರೀಹರಿನ ಪರಿಶುದ್ಧ ಮಹಿಮೇಲನ್ ಸದಾ ಆಲಿಸವನ ಅವಕಾಶ ಇಂಕು ಒದಗಂಡು ಎನ್ನ ಭಕ್ತಿ ಸೇವೆ ಪ್ರವಹಿಸಾರೆ ಶುರುವಾಯಿನಂಚನೆ ಎನನ್ ಕವಿದಿತ್ತನ ರಜೋಗುಣ ಬೊಕ್ಕ ತಮೋಗುಣತ ಆವರಣ ಪರಿಹಾರ ಅನ್ಪಣ ಆ ರಜೋಗುಣ ತಮೋಗುಣ ಹಿಡ್ದು ಅರು ಓಡಿ ಬತ್ತೇರು ಸತ್ವಗುಣಕ್ಕೆ ಬತ್ತೇರು. ಯಾನ ಮಹರ್ಷಿಲೇನು ಮಸ್ತ್ ಮನಸ್ಸಿಗೆ ಹಚ್ಚಿಸೌಂಡೆ ಎನ್ನ ನಡತೆಲ್ಲ ಸೌಮ್ಯವಾದಿತ್ತಂಡು ಆ ಮಹರ್ಷಿನಕ್ಲ ಸೇವೆಡ್ದು ಎನ್ನ ಪಾಪ ಮಾತ ಪರಿಹಾರ ಅಂಡು ಎನ್ನ ಹೃದಯಡ್ ಅಕಲ್ನ ಬಗ್ಗೆ ದೃಢವಾಯಿನ ಶ್ರದ್ಧೆ ಬೋಲೆಂಡು ಯಾನ ಇಂದ್ರಿಯಲೆಗ್ ಅಧೀನ ಯಾನ ಇಂದ್ರಿಯನ ಎನ್ನ ಕಂಟ್ರೋಲ್ ಮಂತೆ ಕಾಯ ಮನಸ್ಸು ರಡ್ಡೆಲ್ನ ಯಾನ ಅಕ್ಲೇನ ಕಟ್ಟು ನಿತ್ತಾದ ಅನುಸರಿಸ ಪಂಡ ಅಕ್ಲೆ ಇಂಚಿನ ಪನೊಂತಿರಿ ಯಾನ ಐನ್ ಪೂರೆಲ್ನ ಮಂತೊಂದಿತ್ತೆ. ಆ ದೀನೇರ್ನ ಬಗ್ಗೆ ಮಸ್ತ್ ಕರುಣಾವಾಯಿನ ಆ ಭಕ್ತಿ ವೇದಾಂತರು ಪಿದಡ್ನಾಗ ಏನನ್ ಅನುಗ್ರಹಿಸರು ಸ್ವತಃ ದೇವೋತ್ತಮ ಪುರುಷನ ಉಪದೇಶದ ಅತ್ಯಂತ ರಹಸ್ಯ ವಿಷಯನ ಅಕ್ಲೆ ಇಂಕು ಉಪದೇಶ ಮಂತರು ಪಂಡ ಅಕ್ಲೆ ಪೋನಾಗ ಇಂಕು ಕೆಲವು ವಿಷಯ ಪಂಡದ್ ಪೋಯರು ಅಂಚದ ಈ ಗುಹ್ಯ ತಮವಾಯಿನ ಜ್ಞಾನದ ಪೂರತಲ ಸೃಷ್ಟಿಕರ್ತ ಪಾಲಕ ಬೊಕ್ಕ ಸಂಹಾರಕ ಆಯ್ನ ಶ್ರೀಕೃಷ್ಣನ ಶಕ್ತಿದ ಪ್ರಭಾವ ಜ್ಞಾನ ಪುರ್ಲಾದ ಅರ್ಥ ಮಂತೊಂಡೆ ಐನ ತಿರಿನಾಯ್ ಆರ್ನಾಡೆ ಪೋಲಿ ಪನ್ಪುನೇನು ಅಕ್ಕಲ ಸಾಕ್ಷಾತ್ಕಾರನ ಎಂಕ್ ತೆರಿಪಾದ ಕೊರಿಯರ್ ಪಂಡ ದೇವರೇನು ಎಂಚ ಪ್ರಾಪ್ತಿ ಮನ್ಪೋಲಿ ಪಂಡದ ಅಕ್ಲ ಎಂಕ್ ಪಂಡದ ಕೊರಿಯರ್ ಐನ ಅಂತ ತೆರಿಯೊಂಡೆ. ನೆಕ್ಸ್ಟ್ 32ನೇ ಶ್ಲೋಕದ ಬತ್ತನ 40ನೇ ಶ್ಲೋಕ ಮುಟ್ಟ ನಾರದೇರು ಅರಿಗೆ ಉಪದೇಶ ಮನ್ಪನೆ. ಏ ಬ್ರಾಹ್ಮಣ ರಾಯನ ವೇದವ್ಯಾಸರೇ ಪೂರಾ ಕಷ್ಟ ದುಃಖದ ನಿವಾರಣೆಗೆ ಅತ್ಯುತ್ತಮವಾಯಿನ ಪರಿಹಾರ ಒಂಜೆನು ವಿದ್ವಾಂಸರು ತೀರ್ಮಾನ ಮಂದೇರು ಅವು ಓ ಪಂಡ ದೇವೋತ್ತಮ ಪರಮ ಪುರುಷ ಶ್ರೀಕೃಷ್ಣಗ ಪೂರಾ ಕರ್ಮಲ್ನ ಸಮರ್ಪಣೆ ಮಂತು ಬಿಡುಪುನ ಐನ ಅರ್ಪನ್ ಪೇರ್ ಬೊಕ್ಕ ಹೇ ಸಾತ್ವಿಕರೇ ಒಂಜಿ ವಸ್ತುನ ಔಷಧವಾದ ಬಳಕೆ ಮಂತದ ಆ ವಸ್ತುರ್ದು ಉಂಡಾಯಿನ ರೋಗನೇ ಗುಣಪಡಿಸುನತ್ತ ಅವು ಗುಣಮನ್ಪುಜ అంటే ಒಂಜಿ ವಸ್ತುನ ಔಷಧವಾದ ಬಳಕೆ ಮಂತ ಆ ವಸ್ತುರ್ದು ಉಂಡಾದಿತ್ತನ ಆ ಸೀಕನೆ ಗುಣಪಡಿಸವನೆತ್ತ ಗುಣಮನ್ಪುಜವು. ಅಂಚದ ಮಾನವನ ಕಾರ್ಯಲೇನ್ ಪೂರ ಇಂಚ ಭಗವಂತನ ಸೇವೆಡ್ ಸಮರ್ಪಿತ ಆನಗ ಬೊಕ್ಕ ನಿರಂತರ ಬಂಧನ ಕಾರಣವಾದಿತ್ತನ ಲೋಕ ಚಟುವಟಿಕೆಲು ಆಯ್ನ ಕರ್ಮ ವೃಕ್ಷದ ನಾಶಗ ಕಾರಣ ಆಪುಂಡು. ಅಂಚಾದ ಭಗವಂತನ ಉದ್ದೇಶದ ತೃಪ್ತಿಗೋಸ್ಕರ ಈ ಜನ್ಮದ ಮನ್ಪುನ ಕೆಲಸ ಮಾತಲ ಭಕ್ತಿ ಯೋಗ ಇಜ್ಜಿನ ಭಗವಂತಗ ಸಲ್ಲಿಸವನ ಅಲೌಕಿಕ ಪ್ರೇಮ ಸೇವೆ ಎನಿಸೌಂಡು. ನಮ್ಮ ಒಯ್ನ ಜ್ಞಾನಾಂದ ಪನ್ಪನ ಅವು ಈ ಭಕ್ತಿ ಯೋಗದೊಟ್ಟಿಗೆ ಪ್ರಾಪ್ತ ಆಪನ ಒಂಜಿ ಅಂಶ ಐನ ಆರದೇರು ವೇದವ್ಯಾಸರ ಪನೊಂದು ಪೋಪೆರು ದೇವೋತ್ತಮ ಪರಮ ಪುರುಷನಾಯ್ನ ಶ್ರೀಕೃಷ್ಣನ ಆಜ್ಞಾನುಸಾರವಾದ ಕರ್ಮಲೇನು ಆಚರಿಸನಗ ಆರ್ನ ಗುಣ ನಾಮ ಮಹಿಮೆ ಒರಿಯ ಸತತವಾದ ಸ್ಮರಿಸವೆ. ಬೊಕ್ಕ ಪ್ರದ್ಯುಮ್ನ ಅನಿರುದ್ಧ ಬೊಕ್ಕ ಸಂಕರ್ಷಣ ರೂಪಲು ವಾಸುದೇವನ ವಿಸ್ತರಣೆಲು ಆ ರೂಪದ ಸಹಿತವಾದ ವಾಸುದೇವನ ಮಹಿಮೆನ ಕೀರ್ತಿಸೋಗ ಇದನ್ ಪನ್ಪೇರು. ನೆಕ್ಸ್ಟ್ ಪನ್ಪೇರು ಭೌತಿಕ ರೂಪ ಇಜ್ಜಂದನ ದೇವೋತ್ತಮ ಪರಮ ಪುರುಷನಾಯನ ವಿಷ್ಣುನು ಏರು ದಿವ್ಯ ಶಬ್ದ ರೂಪಡು ಪೂಜೆ ಮನ್ಪೆರ ಅಕ್ಲೆ ಅರೆನ ವಾಸ್ತವಾದ ತುಯ್ನ ವ್ಯಕ್ತಿನಕ್ಲು ಅಕ್ಲೆಗೆ ದೇವರನ್ ತುಯ್ನಕ್ಲು ದೇವರನ್ನ ಅಂಚ ತೆರಿದಿಯರು ಪೂಜೆ ಮನ್ಪೆರ. ಹೇ ಬ್ರಾಹ್ಮಣರೇ
ಇಂಚ ಪರಮಸ್ವಾಮಿ ಆಯ್ನ ಶ್ರೀಕೃಷ್ಣನೆರ್ದು ಎಂಕು ಸುರುಕು ವೇದದ ರಹಸ್ಯ ಬಾಗಡುಪ್ಪುನ ಭಗವತ್ ಸಂಬಂಧವಾಯ್ನ ಪರಮಾರ್ಥಿಕ ಜ್ಞಾನ ಪ್ರಾಪ್ತಿ ಆಂಡ್ ಐದು ಬೊಕ್ಕ ಆಧ್ಯಾತ್ಮಿಕ ಸಂಪತ್ತು ಬೊಕ್ಕ ಅತ್ಯಂತ ಆಪ್ತವಾಯ್ನ ಪ್ರೇಮ ಸೇವೆ ಎಂಕು ಲಭ್ಯ ಆಂಡ್ ಅಂಚದ ಈರು ಅಪಾರವಾಯ್ನ ವೇದ ಜ್ಞಾನ ಇತ್ತನಾರು ಈರೆಗ್ ಸರ್ವ ಭಗವಂತನ ಏತೋ ಲೀಲೆ ಗೊತ್ತುಂಡು ದಯದೀದ್ ಐನು ನಿರೂಪಣೆ ಮನ್ಪುಲೆ ಅವು ಮಹಾವಿದ್ವಾಂಸರ್ನ ದಾಹನ ಶಮನ ಮನ್ಪುಂಡು ಅಂಚೆನೆ ಲೌಕಿಕ ಕ್ಲೇಶಡ್ ತೊಳಗೊಂದುಪ್ಪುನ ಸಾಮಾನ್ಯ ಜನಕ್ಲ ಸಂಕಟಲ್ನ ಅವು ಪರಿಹಾರ ಮನ್ಪುಂಡು ಅಕ್ಲ ಸಂಕಟಲೇರ್ದು ಅಕ್ಲೇನ್ ಪಾರು ಮನ್ಪೆರೆ ಅಕ್ಲ ಪಾರ ಆಯರೆ ವಾಸ್ತವದ ಬೇತೆ ಸಾಧಿ ಇಜ್ಜಿ ತುಲೇತ್ಪೊಲ್ಲು ಪನ್ಪೇರು ಅಂಚದ ದೇವಿರೇನ್ ಪಂಡ ದೇವಿರ್ನ ಈ ಶಾಸ್ತ್ರಡ್ ದೇವಿರ್ನ ವರ್ಣನೆ ಉಂಡ ಇನ್ನು ಮಕ್ಕಿಯೇ ನೋಡಿ ಲೀಲೇನ್ ಮಾತ ಅಂಚದ ಎತ್ತು ಒತ್ತು ಕೊಡ್ದು ವೇದವ್ಯಾಸರೆಡೆಗೆ ನಾರದೇರ್ ಪನ್ಪೇರು ಈರು ಅಪಾರ ವೇದ ಜ್ಞಾನ ಇತ್ತನಾರು ಈರೆಗ್ ಸರ್ವಶಕ್ತ ಭಗವಂತನ ಎತ್ತೋ ಲೀಲೆ ಗೊತ್ತುಂಡು ದೈದಿ ದೈನೀರು ನಿರೂಪಣೆ ಮನ್ಪುಲೆ ಅಂಚ ಭಾಗವತ ಮಂಚಿನ ಒಂಜಿ ಗ್ರಂಥ ಅವು ಮಹಾವಿದ್ವಾಂಸರ್ನ ದಾಹಲ್ನ ಶಮನ ಮನ್ಪುಂಡು ಎರೆಗ್ ದೇವರನ ಬಗ್ಗೆ ಹಿಂಗೆ ನಲ್ಲ ತೆರಿಯೋಡು ಒಂದು ಉಪ್ಪುಂಡು ಅಂಚಿನ ಅಕಲ್ನ ದಾಹ ಪೋದು ಕೊಡ್ಪುಂಡು ಅಂಚೆನೆ ಲೌಕಿಕ ಕ್ಲೇಶಡ್ ತೊಳಲೊಂದುಪ್ಪುನ ಸಾಮಾನ್ಯ ಜನಕ್ಲ ಸಂಕಟಲ್ನ ಅದು ಪರಿಹಾರ ಮನ್ಪುಂಡು ಅಂಚಿನ ಸಂಕಟ ಎರ್ದು ಪಾರ ಆಯರೆ ಬೇತೆ ಸಾಧಿಯೇ ಇಜ್ಜಿಂದು ಪಂಡದ್ ಬಿಡ್ಪೇರು ಅಂಚದ ಇಡೇಗ ಶ್ರೀಮದ್ ಭಾಗವತದ ಒಂಜಿನ ಸ್ಕಂದದ 5ನೇ ಅಧ್ಯಾಯ ಶ್ರೀಮದ್ ಭಾಗವತದ ಬಗ್ಗೆ ನಾರದರು ವೇದವ್ಯಾಸರಿಗೆ ಮಂತನ ಉಪದೇಶ ಪನ್ಪುನ 5ನೇ ಅಧ್ಯಾಯ ಇಡೆಗ್ ಮುಗಿಂಡು